ನಮ್ಮ ಟಿವಿ ಅಂತೂ ಒಂದು ಪುನಂಚನ ಅಂಜನೆ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗನೋಡು ಸೇರಿದ ಅಂಜನ ಮಾತಾ ಅಣ್ಣನಕ್ಲೇಗ್ಲ ಅಕ್ಕನಕ್ಲೇಗ್ಲ ಅಮ್ಮನಕ್ಲೇಗ್ಲ ಆಂಟಿನಕ್ಲೇಗ್ಲ ಅಂಕಲ್ನಕ್ಲೇಗ್ಲ ಅಜ್ಜನಕ್ಲೇಗ್ಲ ದೊಡ್ಡಮ್ಮನಕ್ಲೇಗ್ಲ ಚಿಕ್ಕಮ್ಮನಕ್ಲೇಗ್ಲ ಮಲ್ಲಕ್ಲೇಗ್ಲ ಇಲ್ಲಿಯಕ್ಲೇಗ್ಲ ಇಲ್ಲದಕ್ಲೇಗ್ಲ ಬರಿದೆಲ್ಲದಕ್ಲೇಗ್ಲ ಒಟ್ಟುಡು ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲು ಮೂಜತೆ ಒಂಜಿ ಸಂಚಿಕೆ ನಿರ್ಮಾತ ತೂಂದುಲ್ಲರು ಮಾದರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದು ಮಾತರೆಲ್ಲ ಆತ್ಮೀಯವಾದ ಎದುಕೊನೊಂದು ನಿಗಲ್ ಮಾತ ಖಂಡಿತವಾದ ಇತ್ತ ನಮ್ಮ ಟಿವಿ ದಾಯಗು ತೂಂದುಲ್ಲರು ಬಣ್ಣ ನಾಡ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲು ಮೂಜತ ಆ ಕೇರಿದ ಸುತ್ತುಡು ವಾ ನಮುನೆದ ಒಂಜಿ ಪ್ರದರ್ಶನ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ವಾ ನಮುನೆದ ತೆಲಿಕೆ ನಿಕ್ಲೆಗೋಸ್ಕರ ಒಂಜಿ ವೇದಿಕೆ ಕಾತೊಂದುಂಡು ಪನ್ಪನಂಚಿನ ಪ್ರಶ್ನೆಗೆ ಉತ್ತರ ದಿಕ್ಕುಡು ನಾಡ ನಿಗಲ್ ಮಾತೆರ್ಲ ಕುತೂಹಲಡು ಇಲ್ಲಡು ಕುಲ್ಲುದು ಟಿವಿನು ತೂವೊಂದುಲ್ಲರು ಖಂಡಿತವಾದ್ಲ ಬಾರಿ ಖುಷಿತ ವಿಚಾರದ ಅದನ್ ಪಂಡಿನ ನಾಡ ಎಸಲು ಒಂಜಿ ಎಸಲು ರಡ್ಡು ಎಸಲು ಮೂಜಿ ಆ ರಡ್ಡು ಹಿಡ್ದಿಲ್ಲ ಬಾರಿ ಮಲ್ಲ ಮಟ್ಟಡು ಜನ ಮಣ್ಣನೆ ದೇತನೊಂದು ಜನಕುಲ್ನ ಉಡಲಿಡು ಮೋಕೆನು ಜಾಸ್ತಿ ಮಂತೊಂದು ಆಗಲ್ಲ ಮೋನೆಡು ತೆಲಿಕೆನು ಬಿರುಕು ನಂಚಿನ ಮಮಲ್ಲ ಬೇಲೆನ್ ಮಂತೊಂದುಂಡು ಖಂಡಿತವಾದ್ಲ ಮಾಮಲ್ಲ ವಿಚಾರದ ಅದನ್ ಪಂಡಿನ ಯೂಟ್ಯೂಬ್ ಇಡೆ ಮುಟ್ಟ ಒಂಜಿ ಕೋಟಿ ತೂಪಟಿಗೆ ಪಂಡಿನ ನಾಡ ವ್ಯೂಸ್ ಪನ್ಪೇರು ಒಂಜಿ ಕೋಟಿ ವ್ಯೂಸ್ ಪಡೆಯ ನಂಚಿನ ಒಂಜಿ ಕಾರ್ಯಕ್ರಮ ಇತ್ತು ನಾಡ ಅವು ಬಲೆ ತೆಲಿಪಾಲೆ ಪನ್ಪು ನಂಚಿನ ಮಾಮಲ್ಲ ಕಾರ್ಯಕ್ರಮ ಖಂಡಿತವಾದ್ಲ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಹೆಸರು ಮೂಜದ ಈ ಒಂಜಿ ಕಾರ್ಯಕ್ರಮ ಆವಡ್ ನಾಡ ಮಲ್ಲ ಕಾರಣೀಭೂತರನ್ನ ಮೊಟ್ಟುಗುಲ್ಲಿರೋ ಬೇತೆ ಏರ್ಲಾತ್ ತುಳುನಾಡದ ಕಲಾವಿದರನ್ನ ಬದುಕಿಗೆ ಬೊಲ್ಪುನು ಕೊರ್ನಂಚಿನ ನಮ್ಮ ಸೂಪರ್ ಸ್ಟಾರ್ ಅಂತ ಬನ್ನಲಿ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಜೋರಾಯ್ನ ತಾಟಿನ ಕೊರ್ದು ಅರಣಿ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನ್ಗ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ತುಳುವೇರು ಓಲ್ ಇತ್ತನ್ಲ ಅಗ್ಲೆಗೆ ಮುಟ್ಟೋಡು ನಾಡ ಐಗೆ ಕಾರಣ ತುಳುನಾಡದ ನಾಡಿ ಮಿಡಿತ ಅಂತ ಬನ್ನಲಿ ನಮ್ಮ ಟಿವಿದ ಗುರುಕಾರೆ ನಮ್ಮ ಮಾತನ್ನೆಲ್ಲ ಮೋಕೆದ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ಮೊಟ್ಟುಗುಲೇರು ಜೋರಾಯ್ನ ತಾಟಿನ ಕೋರ್ಲೆ ಅರೆಲ್ಲ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನ್ಗ ಅಂಚನೆ ಇನಿತ ಈ ಒಂಜಿ ಅಕೇರಿದ ಸುತ್ತುಡು ತಾರಾಕರ್ಷಣೆ ಆದ ರಡ್ಡು ಜನ ಒಳ್ಳೆ ಅಕಲ ವಿಚಾರ ಪನ್ಪುನೆಗೆ ತುಂಬು ಅಕಲ ಪುದರ ಪಂಡಿನ ನಾಡ ಅಕಲ ವಿಚಾರ ನಂಗೆ ತೆರಿಯುಂಡು ಸುರುಕಾದು ಸೆಮಿಫೈನಲ್ ನಮ್ಮ ಒಟ್ಟಿಗೆ ತೆರು ಪಾಕಿ ಹೆಗಡೆ ಇನಿಯಂತೂ ಬಾರಿ ಪೊರ್ಲು ದೋಜೊಂದಿಲ್ಲೇರು ಸರಿಗ್ಲ ಜೋರಾಯಿನ ತಾಟಿನ ಕೊರ್ಲೆ ಅರೆಲ್ಲ ಒಂಜಿ ಕಾರ್ಯಕ್ರಮಕ್ಕೆ ಎದುಕೊನ್ಗ ಅಂಚನೆ ಕನ್ನಡ ಚಿತ್ರರಂಗನ ಕೇವಲ ನಮ್ಮ ಕುಡ್ಲದಕ್ಕಲು ತೂಪುನು ಮಾತ್ರ ಅತ್ತು ಕನ್ನಡ ಚಿತ್ರರಂಗಡು ತುಳುವೆರ್ಲ ದಾದಲ್ಲ ಮಲ್ಪೇರಿನ ತೋಜಾಯನಾರ ನಮ್ಮ ಮಾತ ಮೋಕೆದ ಗುರು ಕಿರಣ್ ಬಂಡ ಗುರುವನ್ನೇ ಸೊ ಅರೆಗ್ಲ ಜೋರಾಯಿನ ತಾಟಿನ ಕೊರ್ಲೆ ಅರನೇ ಒಂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಎದುಕೊನೊಂದಿಲ್ಲ ಖಂಡಿತವಲ್ಲ ಎಂಕೆಲ್ಲ ಒಂಚೂರು ನಡುಕ ಒಂದು ದಯಕ್ ಬಂದಿನ ನಾಡ ಒಂದು ಅಕೇರಿದ ಸುತ್ತು ಮೂಲ ಏರಾಳ ತಪ್ಪು ಮಲ್ತಿರ ನಾಡ ಆ ತಪ್ಪುಗೂ ಪ್ರಾಯಶ್ಚಿತ್ತ ಜಿದಾಗಿ ಬಂದಿನ ನಾಡ ಮೂಲು ಮಲ್ಪುನಂಚಿನ ಪ್ರದರ್ಶನದ ಮಿತ್ ಎರೆಗೆ ತಿಕ್ಕುನು 2 ಲಕ್ಷ ಎರೆಗೆ ತಿಕ್ಕುನು 1 ಲಕ್ಷ ಎರೆಗೆ ತಿಕ್ಕುನು ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲು ಮೂಜತ ಮಾಮಲ್ಲ ಒಂಜಿ ವಿನ್ನರ್ ಪನ್ಪುನಂಚಿನ ಒಂಜಿ ಪುದರ್ ಐಗ ಮಾತ ಉತ್ತರ ತಿಕ್ಕೊಡು ನಾಡ ಈ ಅಕೇರಿದ ಸುತ್ತು ನಿಕಲ್ ತೂವಡು ಇತ ಸುರುಕಾದ ಈ ಒಂಜಿ ಅಕೇರಿದ ಸುತ್ತುಡು ಪ್ರದರ್ಶನ ಕೊರ್ರೆ ಬರೊಂದುಲ್ಲೇರು ಕಲಾಂಜಲಿ ಆರ್ಟ್ಸ್ ಕ್ರಿಯೇಷನ್ಸ್ ಮಂಜೇಶ್ವರದಾಗಲಿ ಅಗಲ ಅನ್ಬೋದು ಕೇಳ ಕಾನ್ಸೆಪ್ಟ್ ದಾದಣ್ಣ ವಿಚಾರದಾದಣ್ಣ ಅಂದ್ರೆ ಈಗ ಅಗಲ್ ಬಂದಿರಿ ಕಾನ್ಸೆಪ್ಟೇ ಇದ್ದಂದೆ ತೆಲ್ಪಾವ ಅಂದ್ರೆ ಅವು ವಾನಮ್ನೆದ ಕಾನ್ಸೆಪ್ಟ್ ಒಂದು ಗೊತ್ತಾವಡ್ನಾಡ ಅಗಲ್ ವೇದಿಕೆಗೆ ಬರಡು ಸೊ ಜೋರಾಯಿನ ತಾಟಿನ ಕೊರ್ಲೆ ಅಗಲೇನು ವೇದಿಕೆಗೆ ಎದ್ಕೊಂಡ್ಗ ಕಲಾಂಜಲಿ ಆರ್ಟ್ಸ್ ಅಂಡ್ ಕ್ರಿಯೇಷನ್ ಪನ್ಪುನ ತಂಡೊಂದು ಪದೊಂದು ಈ ಸರ್ತಿ ಬಲೆ ತೆಲಿಪಾಲೆ ಸೀಸನ್ ಮುಜೆಕ್ ಎಂಕುಲು ಬೈದ ಅಂಚೆ ಎಂಕುಲೊಂಜಿ ಎಲ್ಲಿಯ ಪ್ರತಿಭೆನೊಂಜಿ ಗುರುತಿಸದು ಜಗದೀಶ್ ಮಾಡ್ಯವಲ್ಲ ಆಯ್ತಾ ಮುಖ್ಯಸ್ಥರು ಎಂಕ್ಲೇನು ಒಂಜಿ ಲೆತ್ತದ ಒಂಜಿ ಅವಕಾಶ ಕೊರಿಯರು ಏರ್ಲ ಕೈತಲ್ ಬತ್ತು ಪಾತೆರಂದಿನ ಕುಲ್ಲ ಒಂಜಿ ಕೈತಲ್ ಬತ್ತದು ಸೂರಜ್ ಅಂಚ ಇಂಚ ಅಂದು ಪಾತೆರ ಶುರು ಮಾಡ್ತೇರು ಅವು ಪೂರ ಕೇರ್ನಾಗ ಮಸ್ತ್ ಖುಷಿ ಹೊಂದಿತ್ತು ಬಲೆ ತೆಲಿಪಾಲೆದ ಈ ಮೂಜಿ ರೌಂಡ್ಲ ಎಂಕ್ ಸ್ಪೆಷಲ್ ರೋಲ್ ಕೊಡ್ತೇರು ನನ್ನ ನೆಕ್ಸ್ಟ್ ಬರ್ಪುನ ಫೈನಲ್ ಎಂಕೊಂಜಿ ಸ್ಪೆಷಲ್ ರೋಲ್ ಕೊಡ್ತೇರು ರೆಡಿ ಆದ ಪಡು ದಾಯ ಪಂಡ ಇತ್ತೆ ಈ ವೇದಿಕೆಗೆ ನಿಕ್ಲಿನ ತೆಲಿಪಾವರೆ ಬರದು ಪುನಃ ಟೀಮ್ ಪ್ರಶಂಸಾ ಮಾತಿನ ಜೋರ ಚಪ್ಪಾಳೆ ತಟ್ಟದಂತೆ ಏನಂದಿಲ್ಲ ಆ ಪೆತ್ತ ಬಂದ್ಕೊಂಡು ತಬ್ಬಲಿ ನಿನ್ನ ಆಯ್ತ ಮಗನಿ ತಬ್ಬಲಿ ನಿನ್ನ ಆಯ್ತ ಮಗನಿ ಸರ್ ಅವ ಅಂಚತ್ತು ತಬ್ಬಲಿ ನೀನ್ ಆದೆ ಮಗನೇ ಪೆತ್ತ ಗೊತ್ತೇ ಯಾ ಅವು ಪೆತ್ತ ಗೊತ್ತೇ ಈ ಕಂಜಿಗೆ ಅರ್ಥ ಅಂಡ ನಿಕ್ಕರ್ಥ ಓ ದೇವ ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ
ಓಟೆ ಬಲೆ ತಲಿಪಲೆ ಯಾಲ್ಲ ಅವೇ ಟೆನ್ಷನ್ ಡುಲ್ಲ ಮಾರ ನಿಕ್ಕುಲು ದಾದಯ ಲೋಕಾಯುಕ್ತ ರೈಡಿಗೆ ಬರ್ತೀನ ಅತ್ತೆ ಎಂಕುಲು ಸೈಡ್ಗೆ ಬರ್ತೀವಿ ಯಾನ್ ಮೂಲ ಫೈನಲ್ ದ ಟೆನ್ಷನ್ ಡುಲ್ಲ ಇಂಚಿನ ಮನ್ಪುನಿಂದ ಒಟ್ರಾಸಿ ಬಾತಿರುವೆ ನಮಾರ ಎಂಕ್ ಬೋರ್ಡಿಗೆ ಗರ್ಬೋಡು ಗುಲ್ದು ಗೊತ್ತುಂಡ ಒಂದು ನಂಕು ನಿಕ್ಕು ಗರ್ಭರು ಗುಲ್ದಿನ ಎಂಕ್ ಬ್ಯಾಚ್ ಜಾಕೆಟ್ ಗುಲ್ದಿನ ಆನ ಮೂಲ ಬಂದ್ರ ನಮಾರ ಒಂದು ನಂಕು ಫೈನಲ್ ಮಾರ ನಾವು ಒಂದು ನಂಕು ಮಾತ್ರ ಫೈನಲ್ ಹತ್ತು ಬೈದಿನ ಮಾತ್ರೆಗಳ ಫೈನಲ್ ಐದಿನ ಮಾತೆರೆಗಳ ಫೈನಲ್ ಅತ್ತವ ಖಾಲಿ 10 ಟೀಮುಗು ಮಾತ್ರ ಫೈನಲ್ ಕಾನ್ಸೆಪ್ಟ್ ಇಂಚಿನ ಮನ್ಪುನಿ ಮಾರ ಫೈನಲ್ ಟೆನ್ಷನ್ ಆಗ್ಬೋದು ದಬೆ ಸೂರಜ್ ಏರ್ಲ ಕಾನ್ಸೆಪ್ಟ್ ದ ಮಂಡೆ ಬೆಚ್ಚ ಮಲ್ಪುನ ಬೊಚ್ಚಿ ಯಾನ್ ಬನ್ನಾಗ ಕಾನ್ಸೆಪ್ಟ್ ಪಸೊಂದೆ ಬೈದೆ ಉಂಟ ಸುಟ್ಕೇಸುಡು ಕಾನ್ಸೆಪ್ಟ್ ಸೂಟ್ ಕೇಸೆಡು ಕಾನ್ಸೆಪ್ಟ್ ಕಂತುಂಡ ಮಲ್ಪೆರ ರಡ್ಡರೆ ಗಂಟೆ ಬೋಡ ನಂಗೆ ಇಪ್ಪುನ ಇರುವ ನಿಮಿಷತ್ತ ಸುಟ್ಕೇಸುದ ಈಗ ಅವಕೇನು ಈ ಸರ್ತಿದ ಫೈನಲ್ ನಮನೇ ಗೋರುನಿ ನಮಾನೆ ಗೋರುನಿ ಬಂಡದ ಮಾತೆರ್ಲ ಬರ್ಪೇರು ಬೊಕ್ಕ 2 ಲಕ್ಷ ಗೋರ್ನಿ ಅಂತೂ ದಕಲು ಓರುನಿ ಸುರುಕು ಬನ್ನು ಸುಟ್ಕೇಸುದಾಯಿ ಇಂದ ಮರೆಯ ಈ ಸರ್ತಿದ ಬಲೆ ತಿರುಪಲೆ ಫೈನಲ್ ನಮ್ಮ ವಿನ್ ಅಪ್ಪ ಅಪ್ಪಗ ನಂಗೆ 2 ಲಕ್ಷ ತಿಕ್ಕುಜ 2 ಲಕ್ಷ ಕೊನೆಯರೆ ಅದು ಒಂದು ವೇಳೆ 2 ಲಕ್ಷ ತಿಕ್ಕಿಜಿಂದ ತಿಕ್ಕಿನಕ್ಲಿ ಕೊರಿಯರೆ ತಿಕ್ಕಿನಕ್ಲಿಗೆ ಈ ಕೋರ್ಡ್ ಉಂಡಲ್ಲೇ ಆಲ್ರೆಡಿ 10 ಸೂಟ್ ಕೇಸ್ ರೆಡಿ ಆತನವ ಏನು ಮಾತ್ರ ಇಲ್ಲ ಪಂದೇ ಬೈದೆ ದಾದಂದು ಈ ಸತಿ 2 ಲಕ್ಷ ಏನು ಕೊಳಪ ಒಂದು ವೇಳೆ 2 ಲಕ್ಷ ನಿನ್ನದು ಕೊನೆ ರಾಯಜಿಂದ 2 ಲಕ್ಷಕ್ಕೊಂದು ಮೀ ಪುನಿ ದಾದೋ ನಿಕ್ 2 ಲಕ್ಷ ಹತ್ತು 4 ಲಕ್ಷ ಕೊನದು ಮೀಂಡಲ್ಲ ನಿನ್ನ ಚರ್ಮ ಬೋಲ್ದಾಪು ಚತ್ತ ಮಾರಯ ಇದ ಕಾನ್ಸೆಪ್ಟ್ ಇಂಚಿನ ಮನ್ಪುನಿ ಮಾರ ಕಾನ್ಸೆಪ್ಟ್ ಎನ್ನ ಈ ಸರ್ತಿ ಏರ್ಲ ಪಾತ್ರೆಯಲ್ಲಿ ಈ ಸರ್ತಿ ಕಾನ್ಸೆಪ್ಟ್ ಎನ್ನ ಏರ್ಲ ಮಂಡೆ ಸ್ವಲ್ಪ ನೋಡ್ಚಿ ನಮರ ಸೂರಜಿ ಲಾಸ್ಟ್ ಟೈಮ್ ನಮ್ಮ ರಡ್ಡು ಕಾನ್ಸೆಪ್ಟ್ ಮಂತದ ಆನ ಲಗಡಿ ಬೋತ ಈ ಸರ್ತಿ ಆನ ಕಾನ್ಸೆಪ್ಟ್ ಬರ್ಚಿ ಇಂದ ಸೂರಜ್ ಎಂಜಿನ ಪಾತ್ರಗತ ಹೇಳ್ತೀನಿ ಎಂಜಿನ ಪಾತ್ರಗತ ಹೇಳ್ತೀನಿ ಎಂಚಿನ ಆಡಿಷನ್ ರೌಂಡ್ ದ ನಿನ್ನ ಕಾನ್ಸೆಪ್ಟ್ ಕ್ವಾರ್ಟರ್ ಫೈನಲ್ ದ ಬೋರ್ಮಂಡೆನ ಕಾನ್ಸೆಪ್ಟ್ ಸೆಮಿಫೈನಲ್ ದಂಬೆನ ಕಾನ್ಸೆಪ್ಟ್ ಫೈನಲ್ ದೆನ್ನಂದತ ಫೈನಲ್ ದಾಯನ ಕಾನ್ಸೆಪ್ಟ್ ಆಂಡ್ ಮಾರ ಕಾನ್ಸೆಪ್ಟ್ ಇಂಜಿನ ಅದಕ್ಕೇನು ಮಾರ ಇನ್ನ ಕಾನ್ಸೆಪ್ಟ್ ದಾದೆ ಅವಕೇನು ನಬೆ ಎನ್ನ ಕಾನ್ಸೆಪ್ಟ್ ಇಡೀ ಪ್ರಪಂಚನೇ ತರೆ ತಗ್ಗದು ಮರ್ಯಾದೆ ಕೊರ್ಪು ನಂಚಿನ ಕಾನ್ಸೆಪ್ಟ್ ಆ ಕಾನ್ಸೆಪ್ಟ್ ಮಲ್ತುಂಡ ನಮ್ಮ ತರೆ ದಿರ್ಪು ನಂಚಿನ ಕಾನ್ಸೆಪ್ಟ್ ಬೇ ಅಂಚಿಂಚಿನ ವಾ ಕಾನ್ಸೆಪ್ಟ್ ಬೇವು ಪುಣ್ಯಕೋಟಿ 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 ಆತ ಯಾನ್ ಬೇತೇನೆ ನಿನ್ನ ಮಾರ ಏನ್ ಲವೇನೆ ನೀನಿ ಓವೇನಿ ಬ್ಯಾತೇನಿ ಬೇತೇನೆ ಬಂದ ಓವೇನಿಯಾ ಅವೇ ಪುಣ್ಯ ಕೋತಿಯ ನಬೆ ಓ. ಅವು ಸೀಸನ್ ಫಸ್ಟ್ ಬೈದಿನ ತಂಬೆ ನಬೆ ಸೀಸನ್ ಫಸ್ಟ್ ಪುಣ್ಯಕೋಟಿ ಖಾಲಿ ನಿಲ್ಕುದು ಹೋದಿ ಈ ಸರ್ತಿ ಪುಣ್ಯಕೋಟಿ ಮುಲ್ಪನೇ ತಿರ್ಕೊಂಡು ಪುಣ್ಯ ಕೋತಿ ಓಲೇ ಅಲ್ಲ 2 ಲಕ್ಷ ಮಾತ್ರ ಮೂಲೆ ಆ ಸರ್ತಿ ಪುಣ್ಯಕೋಟಿ ನದಿ ಸೆಟ್ ಅವರು ಒಂಜಿಕೊಂತೇವೆ ಈ ಸರ್ತಿ ಆದ್ರೆ ರೆಟ್ಟು ಕೊಡುತ್ತೆ ಆಯ ಕೊನೋದಿನೇ ಇರ್ತಾವ ಮಾರ ಒಂದೇ ರಟ್ಟ ಎಷ್ಟು ಕೊನೋದಿ ಯಾವ ಬಂಡಿಗೆ ಕಾಸು ಪೀಸ್ನ ಎಂಕು ಸೂಟ್ ಕೇಸ್ ಕಾಸು ಕೊನೆಯರೆ ಪೊಯ್ಯೆ ಕೊನೆಯರೆ ಅತ್ತವ ಆಂಡ ನಿನ್ನ ಕಾನ್ಸೆಪ್ಟ್ ಇಂಜಿನ ಅಂತ ಬಂದ ಕಾನ್ಸೆಪ್ಟ್ ಬಂದ್ಪೆ ಆಂಡ ಒಂಜಿ ಕಾನ್ಸೆಪ್ಟ್ ಬಂದಾಗ ಮಾತ್ರ ನಿಕುಲು ಉಂಟದ ನಿಕಲ ಮೊಬೈಲ್ ಮಾತ್ರ ಸ್ವಿಚ್ ಆಫ್ ಮಲ್ದಿ ಒಂಜಿ ವೇಳೆ ನಿಕಲ ಮೊಬೈಲ್ಗೆ ಏರ್ನಂಡಲ ಕಾಲು ಮಿನಿ ಬತ್ತದ ಕಿರಿಕಿರಿ ಅಂಡ ಮೊಬೈಲ್ ಒಯ್ತಪ್ಪ ಒಂಜಿ ನಿಮಿಷ ನೀ ಎನ್ನ ಹೊಸ ಫ್ರೆಶ್ ಪೀಸ್ ನ ಕಾಲ್ ಒಂಜಿ 2 ನಿಮಿಷ ಪಾತೆ ಒಕ್ಕ ಆಫ್ ಅಲ್ಪೆ ಹಾಯ್ ಪುನಃ ಅಲ್ಲಯ್ಯ ಸೂರಜ ಪುನಲ್ಲವ ಮನ್ಪುನಿ ಅಂಚತ್ತು ಮಾರಾಯ ಎನ್ನ ಪೊನ್ನನ ಪುದರು ಪುತ್ತೂರ್ದ ನವ್ಯ ಅಂದ್ ಯಾನಲ್ಲಿ ಶಾರ್ಟ್ ಅದು ಸ್ವೀಟ್ ಅದು ಪುನಃ ಅಂದ್ರೆ ನಿನ್ನ ಲವ್ವರ್ನ ಪುತಾರು ಪುತ್ತೂರ್ದ ನವ್ಯ ಐನೇಟ ಅಂದ್ ಮಾರ ಒಂದ್ ವೇಳೆ ಪುತ್ತೂರ್ದ ಕೀರ್ತನ ಮಿನಿ ಆತನ ಇಡೀ ಮಿಜಾರ್ನ ಆತದ ಪುನಃ ಇವಲ್ಲ ಮಸ ನೋಡು ಮತ ಪುನಃ ಮಸ ನೋಡತ್ತಂದ ತಾಜ್ ಮಹಲ್ ಹೋಟೆಲ್ ಪುಣ್ಯ ಪುನಃ ಯಾನಿತ್ತೆ ಓಡೆ ಬರೋಡು ನಂದಿ ಗುಟ್ಟಿಯಾಗಿ ಉನ್ನತ ಮೂಲ ಸ್ಥಾನ ಅವ್ವೇತ ಪುನಃ ಈ ಒಂದು ಏತು ಪೊರ್ಲುಯ ಆ ಪುನಃ ಮೀಪಾದೆ ರಾನ್ ಸಾರಿ ಪೊರ್ಲುಡು ಮೀಪಾದೆ ಜಡದ ಪುನಃ ಈ ಒಂದು ಏತು ಕಮ್ಮಿನಯ ಪುನಃ ಊದು ಬತ್ತಿ ಪೊತ್ತಾದ 16 ಬಾರ್ದೆ ನಬೆ ಪುನಃ 10 ಪಾಡು ನಿಕ್ಕೆಂಚ ಗೊತ್ತಾಂಡು ಇಯವೇನೆ ದಬಾ ಪುನಃ ನಿಕ್ಕೋಸ್ಕರ ಏನು ದಾದ ಬಿಡೋಡು ತುಳಸಿದ ಕೊಟ್ಟಿಟ್ಟು ನೀರು ಬಿಡೋಡು ಮತ್ತ ತುಳಸಿದ ಕೊಟ್ಟಿಟ್ಟು ನೀರ ತಂದ ಪುನಃ ವಾರ್ಲಿಕ್ಸ್ ಬಿಡಿಯ ಓ ಯಾನ್ ಅಂಚ ಬನ್ನತ್ತು ಎಂಕ್ ಕೆಲವು ಬ್ಯಾಡ್ ಹ್ಯಾಬಿಟ್ಸ್ ಉಂಡು ಅಲೆಗೋಸ್ಕರ ಯಾನು ದಾದ ಬಿಡೋಡು ಅಂದಲ್ಡ ಕೇಳಿ ಪುನಃ ಯಾನಿತ್ತ ನಿನ್ನನ್ನು ದಾದ ಮಲ್ಪೊಡು ಪುನಃ ಬತ್ತಾವು ಆ ನಿಖಿಲೇಟ್ ಖೌಂ ಪುನಃ ಎಂಕ್ ಭಯಂಕರ ಡಿಸ್ಟರ್ಬೆನ್ಸ್ ಸಂಬಂಧ ಉಂಡಾವ ಯಾನಿಕ್ ಬೊಕ್ಕ ಕಾಲ್ ಮಲ್ಪುವೆ ಐ ಲವ್ ಯು
ಸುರಾಜ್ ಓ. ಯಾನ್ ಫಸ್ಟ್ ಟೈಮ್ ತಿನ್ಮೆ ಓವೇನ್ ಮೇ ಪುನಕ್ಕು ಕಿಸ್ಕೋರ್ ಏಯ್ ಗುಡ್ಲೆ ವಿಷಯಕ್ಕೆ ಬರ್ಕ ಮೊಬೈಲ್ ಸ್ವಿಚ್ ಆಫ್ ಬಂದು ಅಲ್ಲ ಬೋರ್ ಮಂಡೆ ಬರ್ತೀನಿ ನಮ್ಗೆ ಓ ಬೋರ್ ಮಂಡೆ ಕಾನ್ಸೆಪ್ಟ್ ಸ್ಟಾರ್ಟ್ ಆತಂದ ಸ್ಟೇಜ್ ಇಡು ಮುಜೆ ಜನಕ್ಕೆ ಈ ಬೊಕ್ಕ ಬಲ ಉಂಟಲ್ಪನೆ ವಿಷಯಕ್ಕೆ ಬರ್ಪೆ ಗೊತ್ತಾಡದ ಆಂಡ ಒಂಜಿ ಇತ್ತೆ ನಿಕ್ಲೆ ಕತೆ ಪನೊಂದು ಉಪ್ಪುನಾಗ ನಿಕುಲ್ನ ಮೈಂಡ್ ಡೈವರ್ಟ್ ಆಯರವಲ್ಲಿ ನಿಕುಲು ಪಾತ್ರೋಲ ಅದುಪ್ಪುಡು ಕತೆಗೆ ತಕ್ಕ ನಿನ್ನ ಪುಣ್ಯ ಕೋಟಿನ ಕತೆ ಅಪಗಾನ ಎಂಗ್ಲಿಕ್ಕೆ ಮುಳ್ಳು ಪೆತ್ತ ಅವಡ ಪೆತ್ತಲಾವುಡು ಬೋರಿಲಾವುಡು ಪಿಲಿಲಾವುಡು ಐದು ಪೆತ್ತೊಂಜಿ ಬಗೆಯ ನಾವು ದೇಗ್ ನಿನ್ನ ಪಾತ್ಯರ ಕೇಂದ್ರ ಪೆತ್ತಾಪುನಿ ಆ. ಪೆತ್ತ ಮಾರ್ಕೆಟ್ ಪೋನಗ ಪಿರೋಡು ಬೋರಿಲು ಬತ್ತು ಕೊಡಪುಡ ನಡೆ ಕೊಡಪ್ಪೆರವು ಬೋರಿಂಬೆ ಉಚ್ಚತ್ತು ಅವು ತಾಡುನಿ ದಾಲವಡು ಪೆತ್ತೊಂಜಿ ಬಗೆನ್ ಆಪುನಿ ಆಂಡ ಬೋರಿ ಆಪುನಿ ಹೌದೇಗೆ ಪೆತ್ತದ ಪಿರೋ ಪೋಲ್ಯತ್ತ ಪೆತ್ತ ಯಾವೊಂಜಿ ಬಗೆ ಪೆತ್ತ ಸಾದಿಡೆ ಬೋನಾಗ ಪೆತ್ತ ಅನ್ಕೊಂಡದು ಕಸಾಯ ಕಾಣಿಡಬಾರ್ದು ಸಜತ್ತದು ಆಯ್ತಾ ಪೊರ್ಲುದು ಕಂತ ನಮ್ಮ ಪೆತ್ತಲು ಪೋಯಿನೇ ನೇಟ್ ನಮ್ಮ ಪೆತ್ತಲೆ ನೊರಿಪೇರೇನೊಂಜಿ ನಿಕ್ಲೊಂಜಿ ಐಡಿಯಾ ಪನ್ಪೆ ಸಾದಿಡು ಪೋಪುನ ಪ್ರತಿಯೊಂಜಿ ಪೆತ್ತಲೆದ ಕೆಕ್ಕಿಲ್ಗೆ ಕೇಸರಿ ಸಾಲು ಪಾಡ್ಲಿಗೆ ಸುಖ ಒಂಜಿ ಮಗೆ ಮುಟ್ಟರಿ ಅವನ್ ಆನ ನಿನ್ನ ಕಾನ್ಸೆಪ್ಟ್ ಇಂಚಿನ ಅಂದು ಪನ್ ಮಾರ ನಮ್ಮ ಕಾನ್ಸೆಪ್ಟ್ ಇರುವ ನಿಮಿಷ ಉಂಟೋಡು ಮಾತ್ರ ಓಕೆ ಪನ್ಪೇನ್ ಒಂಜಿ ನಿಮಿಷ ಮೌನ ಪ್ರಾರ್ಥನೆ ಅಮ್ಮೆರೆ ಜೀವಡುಲೇರತ ಪುಲ್ಲೇರು ಬೊಕೇರಿಗೆ ಮೌನ ಪ್ರಾರ್ಥನೆ ನಿನ್ನ ಮೇರೆಗೆ ಎನ್ನಮ್ಮೆರ ಜೀವಡುಲೇರು ಅಪಂಡ ಎನ್ನ ಮೇರೆ ಏಪಾಡು ಅಲಯ ಕೇಂದ್ರದ ತೊಂದ್ರೆ ಹೌದಾದ ತೆತ್ತಿದ ಪಪ್ಸಂಬೆ ಮೌನ ಪ್ರಾರ್ಥನೆ ಹಾಗೆ ತಿಕ್ಕಿಂಡ ಮಾತಲ್ಲ ಬೋಡು ಒಂಜಿ ನಿಮಿಷ ಸ್ವಾಮಿ ದೇವರೇ ಈ ಸತಿ ನಮ್ಮನೆ ಗೆಂದಲಪ್ಪ ನಿಕ್ಕು ಜೋಡು ಅಗೆಲ್ ಕೊಡ್ಕ ಓ ದೇವರೇ ಇಂದಾಗ 2 ಲಕ್ಷ ತಿಕ್ಕಿಂಡ ಪರಕೆ ಸಂದೇರ್ನೇ ಬೋಡು ಅತ್ತು ಮಾರಾಯ ಬಾಕಿ ದಟಿ ಇಂದಾಗಲು ಓಡೆ ಓಡೆ ಎತ್ತೆತ್ತು ಪರಕೆ ಬಂತೆ ಯಾನಿಕೆ ನೈಕತ್ತು ಒಂಜಿ ನಿಮಿಷ ಉಂಟು ಈ ಕಥೆಟು ಬರ್ಪುನ ಪಾತ್ರಲು ಸನ್ನಿವೇಶಲು ಕೇವಲ ಕಾಲ್ಪನಿಕ ಈ ಪಾತ್ರಲು ಏರೆಗಾಂಡಲ ಹೊಂದಾಣಿಕೆ ಆದಿತ್ತಂಡ ಅವು ಕೇವಲ ಕಾಕತಾಲಿಯ ಹೌದಣ್ಣ ಈ ಸರ್ತಿ ನಿನ್ನ ಪೊಸತ್ತು ಪೇಪರ್ ಓದ್ತಂಡ ಐಕ್ ನಿನ್ನ ಮುನ್ನೆಚ್ಚರಿಕೆದ ಕರಿಗಂಟೆ ಅದ ಕರಿಗಂಟೆ ನಿಕ್ಕಲ ಕರ್ಮನ ಅವು ಕರೆಗಂಟೆ ಮಾರಾಯ ಆ ಗಂಟೆ ಬೊದೊಲ್ದುಂಡ ಅಂದು ಸೀಸನ್ ಸೀಸನ್ ಶುರು ಆತಂಡು ಗಂಟೆ ಬಟ್ಟೆರೆ ఒక ఆ నమ్మనే బొట్టొందిత్తున గంటೆ ಬೊದುಲಂದೆ ಫುಲ್ಲಂದ ನಮ್ಮೆ ಓ. ಮುನ್ನೆಚ್ಚರಿಕೆ ಕರಗಂಟೆ ಈ ಕೊರಡುಂದ ಅಲೆಜ್ಜಿ ದೇಗು. ಪ್ರೋಗ್ರಾಮ್ ಆಪ್ನೆ ದುಮ್ಮೆ ನಮ್ಮ ಟಿವಿ ದಾಖಲು ಪಾಡುವೆರ ಅವ ಅತ್ತುಂಬೆ ದಾದ. ಅವಕ್ಕಳು ಸುರೂಕೆ ದಯಪಾಡುನಿ ಅವು ದಾಯ ಮಾಡಿ ಗೊತ್ತುಂಡ ಏರೇರು ಒಡೇಡೆ ಪೋಯಿನ ವಿಷಯ ಬತ್ತೊಂದು ನಮ್ಮ ಮುಳ್ಳು ಕಾಮಿಡಿ ಮಾಡ್ಕೊತ ಅವೇನಾಕಲು ಮನದಾನಿ ಪೇಪರ್ ಬಾಡ್ನ ಐಕ್ ಒಂಜ್ ವೇಳೆ ಆಕಲ್ ಪೋಯಿನಕಲ್ನ ಪೇಪರ್ ದಕ್ಕಲೇ ಪೇಪರ್ ಬಾಡಿರಂಡ ಅವಕಲ್ ನನಗೆ ಆಡಿತ್ತಾನ ಕತೆ ಬಂತೆ ಬಂದ್ ಪುಣ್ಯಕೋಟಿ ಗುರುಪುರದ ಗುರುವಪ್ಪನ ಕಿದೆಟಿತ್ತಿನ ಭಾರಿ ಪೊರ್ಲುದ ಸ್ಟೈಲ್ದ ಮೋಖದ ಪೆತ್ತಂಬೆ ಎಂಚಿ ಫಿಗರ್ ಅಲ್ನ ಎಂಚಿ ಫಿಗರ್ ಪಚ್ಚ ಪಚ್ಚ ಪಜಿರು ಮೇದು ಉರ್ಪೆಲರಿತ ಅರ್ಕಂಜಿ ಪರ್ದು ಜುಂಬಾ ಕ್ಲಾಸ್ಗೆ ಪೋದು ಫಿಗರ್ ಮೇಂಟೈನ್ ಮಾಡ್ತಿದಿನ ಫಿಗರ್ ನನ್ನ ಸೂರಾಜಿ ಈ ನಮ್ನೆ ನಮ್ಮ ಎಲ್ಲಂಜಿ ಕಾನ್ಸೆಪ್ಟ್ ಬೋಂಡ ವಿಜಯ ನನ್ನ ಕಮೆಂಟ್ಸ್ ಏನು చెప్పును ಗೊತ್ತುಂಡ ಎಂಚ ಸೂಪರ್ ಬ್ಯಾಕ್ಟ್ ಅವೇ ನಾಯನೇ ಪನ್ನೋಡಾತ್ರಿ ಅರ್ನ ಕಮೆಂಟ್ಸ್ ಇಂಚೆ చెప్పుందులా ಮೈಕ ನಮಸ್ಕಾರ ವೆಲ್ಕಮ್ ಟು ಬಲೆತೆಲಿಪಲ್ಲೆ ಸೀಸನ್ 3 ಫೈನಲ್ ನಿಕಲ್ನ ಇನ್ನಿತ ಓಕೆ ಆಕ್ಟಿಂಗ್ ಆತ್ ಲೈಕ್ ಆಯ್ತು ನಿಕಲ ಲಾಸ್ಟ್ ಟೈಮ್ ದ ಕಟ್ಟಪ್ಪನ ಅವು ಅನಿಲ್ ಮಂತಿನದೆ ಅವು ನಿಕಲ್ ಕಿನ್ನೆ ಪಂಚಸ್ ಮಂತದ ಬಾರಿ ಲೈಕ್ ಮಂತಾರೆ ಅಂಡ ನೆಟ್ಟದಾಲ ಪಂಚಸ್ ಮತದ ಆಲಜ್ಜಾನ್ ಎಂಕ್ ಪಂಚಸ್ ಇಜ್ಜಿನಲ್ಲ ದಾಲ ಬೇಜಾರಿಜ್ಜಾನ್ ಅಂಡ ನಿಕಲ್ನ ಕಾನ್ಸೆಪ್ಟ್ ಇಜ್ಜಾನ ಒಂದು ವಿಜಯ ಅಣ್ಣನ ಬಕ್ಕ ಶಿವಣ್ಣನ ಕಮೆಂಟ್ಸ್ ಎಂಚು ಪುಂಡು ಗೊತ್ತುಂಡ ವೆರಿ ನೈಸ್ ಅವೇ ನಾಯನೇ ಪನ್ನೋಡಾತಿ ಅರ್ನ ಕಮೆಂಟ್ಸ್ ಇಂಚಿನ ಪುಂಟುಲ ಪಿರತೆಮ್ಮ ಇಂಚಿನ ಪನ್ನೋಡು ನಿತ್ಯನ ಅವೇನು ಮಾತ ವಿಜಯನ ಪಂಡದಾಂಡ್ ಯಾನು ನಿಖಿಲೆಗೆ ಉಬ್ಬೇಡು ನಿತ್ಯನ್ ಉಬ್ಬೇಡು ನಿತ್ತಿನೇನು ಮಾತಾರು ಉಬ್ಬಿದಾಂಡರ್ ನಲ್ಲ దాదెత్తునల ఆమెను వచ్చింది పోలే బొకంజి మన్పాను నికులు ఆ ఖాళీ సూట్ కేసుని ఎంచకన్నా ఇదర అంచెనే బిరబత ಒಂದು ಶಿವಣ್ಣ ನನ್ನ ಕಮೆಂಟ್ ಗೊತ್ತಾಣ ನಿಕಲು ಬಾಕಿ ಅಕ್ಕನ ಕಮೆಂಟ್ ಕೇಂದ್ರ ಏರ್ನ ಬಾಕಿ ಅಕ್ಕನ ಅಕ್ಕ ಫೈನಲ್ ಅನಗ ಅಕ್ಕ ಸೇವಾಂಜಲಿ ಸೇವಾಂಜಲಿ ಪರಂಗಿ ಬೇಟೆ ಇದು ಕಲಾಂಜಲಿ ಕಲಾಂಜಲಿ
ನಿಕ್ಕಲು ಕಾನ್ಸೆಪ್ಟ್ ಕೊನದು ಒಂಜಿ ಪೀಕುಡು ಅಂತ ತಿಂತಾರೆ ಅಂಡ ಈ ಸತಿ ನಿಕ್ಲೆ ಮೂಜ ನಾನು ತೂನಾಗ ದದನ ಒಂಜಿ ಸೀಕಡಿ ತಿಲಕ ಎಂಚದಾಲ ಯಾವ ಹತ್ತು ಮರ ನಿಖಿಲಿಗೆ ಗುರುವನ್ನೇ ಬರ್ಪುನ ಗೊತ್ತಿಜ್ಜ ಅಂದಿನ ಎಟ್ಟಾಂಡು ಈಗಿಂದ ಕಮೆಂಟ್ನೇ 45 ನಿಮಿಷ ಅಂಡ್ ಮರ ನಿನ್ನ ಕಾನ್ಸೆಪ್ಟ್ ಇಂಜಿನ ಬಲ್ಲ ಅನ್ಪೇತುಲ ಆತ ಸೋಕದ ಪಿಗರ್ದ ನಮ್ಮ ಪುಣ್ಯಕೋಟಿ ಆಲೊಂಜಿ ಕವ್ವಾಕ್ ಮಲ್ತೊಂದು ನಡಪುನ ಸ್ಟೈಲ್ ಎಂಚಿನಂಬೆ ದಾತುಲ ಎಂಚಾತಂಡು ಬಾರಿ ಲಾಯಕ ಆತನು ವಿಸಿಲಿಗೆ ಎಂಡಿ ಜನ ಆ. ಕವ್ವ ಕವು ಕ್ಯಾಟ್ವಾಕ ತವು ಕ್ಯಾಟ್ವಾಕ್ ಮಲ್ಪೆರೆ ಪುಣ್ಯಕೋಟಿ ಪೆತ್ತಂಬೆ ಪುಚ್ಚೆತ್ತು ಹೌದಾದ ಬಾಯಿ ಡಾಗಿನಿ ಪುಣ್ಯಕೋಟಿ ಬಬುಲ್ ಗಮ್ ಞಕ್ಬಿನಿ ಅಲ್ಲೇ ಸೂರಾಜ್ ಪುಣ್ಯಕೋಟಿ ಬಬುಲ್ ಗಮ್ ಹಾಕಿನಿಗೆ ಪುಣ್ಯಕೋಟಿ ಎನ್ನಂಬೆ ಯಾನು ಬಬುಲ್ ಗಮ್ ಬೋರ್ಡಂಡಲಾಗ್ಯವೆ ಮಾರುತಿ ಬೋರ್ಡಂಡಲಾಗ್ಯವೆ ತಿಂದವು ಮಾವ ಬೋರ್ಡಂಡಲಾಗ್ಯವೆ ನಿಕ್ಲೆಗಿದ್ದಾಯಿ ಹೌದಾದ ಇನಿ ಅವು ಪುಣ್ಯಕೋಟಿ ಅಂಬಿ ಬಾಡ್ಡಿ ಬೇಸಿ ಮೂಲೆ ಮೂಲೆ ಇವಾಗ ಪುಣ್ಯಕೋಟಿಗೆ ನಮಲೇಕ ಕೊಮಡೋಡು ಕುಲ್ಲರೆ ಅಪ್ಪುರ ಇಷ್ಟೇ ಪುಣ್ಯಕೋಟಿ ಮುಲ್ಪರ್ದ ಹಂಚಿ ನಡತೊಂದು ಕುಂತಲ ಅಲ್ಲಂಬೆ ಅನಿಲ್ ಪುಣ್ಯಕೋಟಿಗೆ ಆಂಧ್ರವಾಯಿಂಬೆ ಅವು ಪುಣ್ಯಕೋಟಿಗೆ ಆಂಧ್ರವಾಯ ಎತ್ತಂಬೆ ಬಗ ಪುಣ್ಯಕೋಟಿ ಭಾರತ ಆಯ್ಗ ಆಂಧ್ರವಾಯಿ ಆತ ಸೋಕದ ನಮ್ಮ ಪುಣ್ಯಕೋಟಿ ಒಂಜಿ ದಿನ ಪುಲ್ಯಕೋಲ್ಗು 4:30 ಗಂಟೆ ಲೆಕ್ಕದ ಮೇಯರ್ ಅಂದು ಸೀದಾ ಪೋಪಲ್ಬೆ ನಡತೊಂದು ಪೋಯಿನಾಲು ಸಾಧ್ಯದ ಪೋಯಿನಾಡಿ ಗೊತ್ತುಂಡ ನೆಲ್ಲಿಗುಟ್ಟೆಗೆ ಅಲ್ಪತ್ತು ಬತ್ತ ಎಣ್ಣ ಪಿಲಿಯ ಪಿಲಿಕೆ ಈತ ಪಕ್ಕ ಎಂಟ್ರಿ ಪಿಲಿಕೆ ಎಂಟ್ರಿ ಲೇಟ್ ಇದ್ದೀತೆ ಅವಳಿತ್ತೀನಿ ಬೋರಿ ವಾ ಬೋರಿ ನೆಲ್ಲಿಗುಡ್ಡೆದ ಆಯ್ಗೊಂತೆ ಮರ್ಲಿ ಸುನಿಲಣ್ಣ ಸಾರಿ ಆಯ್ತು ಬರ್ತಾನ ಗಂಡತ್ತ ಪುಣ್ಯಕೋಟಿಗೆ ಬೋರಿ ಇಂತದು ಬೋಡಿಗೆ ಅದು ಬಲ್ತೊಂದೆ ಪೋಪಲು ಬೋಯಿನಲ್ಲಿ ಉಂಚಿನೋಲು ಗೊತ್ತುಂಡ ಮಿಜಾರ್ಡ್ ಬತ್ತನತ್ತ ಪಿಲಿ ಪಿಲಿಜ್ಜಿ ಪಿಲಿ ಕಾತು ಪಕ್ಕ ಎಂಟ್ರಿ ಕೊರ್ಪಿಜಿ ಮಿಜಾರ್ಡ್ಲ ಎತ್ತಿನಿ ಬೋರಿ ಮಿಜಾರ್ಡ್ ವಾ ಬೋರಿ ಇತ್ತೀನಿ ಮಿಜಾರ್ದ ಚೋಟು ಬೋರಿ ಚೋಟು ಬೋರಿ ಭಯ್ಯಾನಗ ಪಿಲಿಯಾಪುಂಡು ಎಂಚ ಚೋಟು ಬೋರಿ ಭಯ್ಯಾನಗ ಪಿಲಿಯಾಪುಂಡು ಮಿಜಾರ್ದ ಬೋರಿ ಪರ್ಪುಜಿ ಬಾಕಿ ದಕ್ಲೆಗೆ ದೆತ್ತು ಕೊರ್ಪುನಿ ಮಾತ್ರ ಅಲ್ಪ ಮಿಜಾರ್ದ ಬೋರಿನ ತೂದು ಪೋಡಿದು ನಮ್ಮ ಪುಣ್ಯಕೋಡಿ ಬಲ್ತಿ ನೋಡಿ ಗೊತ್ತುಂಡ ಹೆಂಗೊತ್ತುಂಡು ಬೀಸಿ ರೋಡುಗು ದೇವರನಾಜ ಪನ್ಪೆ ನಮ್ಮ ಪುಣ್ಯಕೋಟಿ ನಾನು ಓಡೆ ಬೋಡಂಡೆಲ್ಲ ಕರಡುವೆ ಬೀಸರೋಡು ಕಡಬುಡ್ಜಿ ಹೌದಾ ಹೇಗೆ ಒಲ್ತ ಬೋರಿಲ್ಲ ಅಂಡಲ್ಲ ಅವು ಮಾರೆ ಬೀಸರೋಡ್ದ ಬೋರಿ ಅವು ತನೆತ ಪೆತ್ತಂದು ತೂಪುಜಿ ತಾಡು ನೀವು ನಮಾರ ಅಲ್ತು ಪುಣ್ಯಕೋಟಿ ಓಡೆ ಪೋಯಿನ್ಯ ಪುಣ್ಯಕೋಟಿನ ಸೀದೆನ್ ಕಾಪು ಗಡಪುಜಿ ಆ ಕಾಪುಡಿತ್ತಿನ ರಡ್ಡು ಬೋರಿ ಕಾಪುಡಿತ್ತಿನಿ ಪಿಲಿಯೇ ಅಂಜ ಮಾತೆರೆಲ್ಲ ಬೋರಿ ಮಲ್ತೊಂದು ಬೋಂಡ ಏನನ್ನ ಬೊಕ್ಕ ಪೋನಾಗ ತಾಡ್ದು ಕೆಲವು ಇತ್ತ ಪುಣ್ಯಕೋಟಿ ಬೋರಿದಾಗ ಐತಳೆ ಬೈದಲು ಇತ್ತೆ ಪಿಲಿತ ಎಂಟ್ರಿ ಆತಂಡು ಇತ್ತೆ ಮೂಲ ಪಿಲಿತ ಎಂಟ್ರಿ ಆತ ಉಲ್ತವ್ಯ ಪಿಲಿದಾದ ಮಾರನೇ ವಿಧಾನ ಎನ್ನ ಊರ್ದ ಪಿಲಿಮೆ ಎಂಕ ಊರ್ದ ಪಿಲಿ ಗ್ರಿಪ್ ಬಂದ ಬಯ್ಯದ ಬಡವದ ಟೈಮ್ಗೂ ವೇಸ್ಟ್ ಬುಟ್ಟಿದ ಕಸಂಟ್ ಬರ್ಗುನ ಎಂಕಿ ಫಾಸ್ಟ್ ಬುಟ್ಟಿದ ಕಮ್ಮೆನ ಬರ್ಗುಲಕ ಮಂತಿನಾಯಲು ಏರ್ದೈ ನಾನು ನಿನ್ನನ್ನು ತಿನ್ಪೆ ಅನ್ನ ಈರ್ ನೀರ್ನಾಯನ್ನ ಈರ್ ಆನಾಯನ್ನ ಪುಣ್ಯಕೋಟಿನಿ ಕೊನತಿನಿ ಪಿಲಿಯ ನಾಯ ಪುಣ್ಯಕೋಟಿನಿ ಕೊನತಿನಿ ಪಿಲಿಯೇ ಅಂಡ್ ಆಯಮಲ್ತೀನಿ ನನ್ನ ಅಂಚೆ ಪುಣ್ಯಕೋಟಿ ಆನಿಡ್ದಿಂಚಲ ಗೊತ್ತೆಂಬೆ ಅಂಚಾಲು ಪಿಲಿಟ ಪನ್ನಿ ಅನ್ನ ಇರ್ನ ನ್ಯಾಯನ ಇರ್ನ ಅನ್ಯಾಯನ್ನ ಅಂದು ಆಂಡಲ ಯಾನು ನೀನು ಅನ್ಬಿಡ್ಪುಜಿ ತಿನ್ಪುನೆ ಅನ್ನ ಎನ್ನ ಕಂಜಿ ಕಾಂಡೇಡ್ದಿಂಚ ಸಿಂಗಲ್ ಕಾಚೋಡುಂಡನ್ನ ಆಯ ಕಾಚಬಾರ್ದಿನಲ್ಲ ಮಲ್ಲೆಜ್ಜಿ ಕಂಜಿಗೆ ಕಾಚಬಾರ್ದು ಅಂಚೆ ಯಾನು ಎಕಡೆರ್ದಿಂಚಿ ಪನೊಂದಿಲ್ಲ ನಮ್ಮ ಪುಣ್ಯಕೋಟಿ ಗೊತ್ತೆ ಅಂದು ಆಲು ಪಿಲಿಟ ಪನ್ಪುನಿ ಅನ್ನ ಎನ್ನ ಕಂಜಿ ಕಾಂಡೇರ್ದಿಂಚ ಸಿಂಗಲ್ ಖಾಲಿ ಚಾಟುಂಡನ್ನ ಅಂಚ ಪುಣ್ಯಕೋಟಿ ಪಿಲಿನ ಕನ್ವೀನಿಯನ್ಸ್ ಮಲ್ತೊಂದು ಬಲ್ತೋಂದೆ ಕಿದೆಕ್ ಬೋಪಲು ದಯಪಂಡ ಅದಾಗ ರಿಕ್ಷೆಜ್ಜತ್ತ ಅಂಚ ಕಿದೆಕ್ ಪೋದು ಪುಣ್ಯಕೋಟಿನ ಕಂಜಿಡೊಂಜಿ ಡೈಲಾಗುಂಬೆ ಅವು ತಿಗಲಿಗೆ ಹಾಕಿಲೆ ಕಂತಿನ ಡೈಲಾಗುಂಬೆ ದಾದ ಗೊತ್ತುಂಡ ತಪ್ಪಲಿ ನೀ ನಾಯ್ತ ಮಗನಿ
ನಾಯ್ದ ಮಗೆ ಈ ಪುಣ್ಯಕೋಟಿ ಅವಳು ಕರೆಕ್ಟ್ ಬಂತಲ್ಲ ತಪ್ಪಲಿ ನೀ ನಾದೆ ಮಗನಿ ಎಂದು ಅತ್ಯ ಪಿಲಿ ಗೊದ್ದಾತ ಆ? ಪಿಲಿ ಗೊದ್ದೆ ಪಿಲಿ ಗೊದ್ದೆತ್ತವೆ ಪೆತ್ತ ಗೊದ್ದೆಂಬೆ ಹಾ ಪೆತ್ತ ಗೊದ್ದೇನೆ ಆಂಡ ಕಿದಕ್ಕೆ ಪೋನ ಗೈಕೆ ಅನ್ನು ವಾಯ್ಸ್ ಡಬ್ಬಿಂಗ್ ಕೊಡ್ತಿದ್ದೆ ಕಾನ್ಸೆಪ್ಟ್ ಏನ ಯಾನ್ ದಾದ ಓಡಂದಲ್ಲ ಮನುಷ್ಯ ಗೊತ್ತಾಂಡ ಅಲ್ತರ ಬಕ್ಕದಾದ ಅಂಡು ಅಂತರ್ದು ಒಕ್ಕೊಂಡತ್ತ ಪುಣ್ಯಕೋಟಿ ಅವಳು ಟ್ಯಾಮ್ ತೂಪಲ್ ಪಿಲಿ ಲೈದ್ರತ್ತ ಇಂಚಲ್ನ ರಿಷ್ಟು ವಾಚ್ ತೂಪಲ್ ಬೇ ರಿಷ್ಟು ವಾಚ್ ತೂಪಲ್ ಅಲ್ಲ ಅಲ್ಲೇ ಪಿಲಿ ಪೆತ್ತ ರಿಷ್ಟು ವಾಚಿ ಪಾತೊಂದಿನಿ ನಬೆ ಪೆತ್ತವೆನ್ನ ಪುಣ್ಯಕೋಟಿಯನ್ನ ಯಾನಲೆಗೆ ರಿಷ್ಟು ವಾಚ್ ಕೊರ್ಪೆ ಮೊಬೈಲ್ ದೆತ್ತು ಕೊರ್ಪೆ ಚೈನ್ ಪಡ್ವೆ ದಾದ ಬಿಡಂದ ನಿಕ್ಲೆಗೆ ಹೇಗ್ಬೆ ತೂಪಲ್ ಎತ್ತು ಕಾಲ್ ಕಮ್ಮಿ 1 ಗಂಟೆ ಆತನ ಕತ್ತಲೆಗೆ ಹಾಲಲ್ಪ ಕಂಜಿನ ಕನ್ವೀನಿಯನ್ಸ್ ಮಲ್ತೊಂದು ಜೀಟಿಗೆ ಬತ್ತೊಂದು ಬಲ್ತೊಂದೇ ಬರ್ಪಲಿ ದಯ ಪಂಡಾದಾಗ ರಿಕ್ಷೆ ಜತ್ತ ಓವೇನು ಪತೊಂದು ಓವೇನು ಬೈದಿನಿ ಜೀಟಿಗೇನು ದಯ ಕ್ಯಾನ್ಲ್ ಇಜ್ಜಾಂಡ ಕ್ಯಾಂಡ್ಲೆ ಪತ್ತೊಂದು ಓಡೆ ಅಲ್ಲ ಹತ್ತೂರು ಚರ್ಚೆಗೆ ಹೋಗೋಣ ಜೀಟಿಗೆ ದಾಯಿಗು ಮಾರ ಓ ಜೀಟಿಗೆ ದಾಯಿಗು ಅವಕ್ಕೇನು ಪಚ್ಚೆ ಪಗೆಲಿಡೆ ಪುಣ್ಯಕೋಟಿ ಸಾಧಿತದ್ದು ನೆಲ್ಲಿಗುಡ್ಡೆ ಮುಟ್ಟ ಪೋತಲು ನಟ್ಟ ನಡೀರು ರಾತ್ರಿಗೆ ಓಡೆ ಮುಟ್ಟದ ಪೋವಾಡಲು ಐಕೆ ನಲ್ಲಿಗೆ ಜೀಟಿಗೆ ಕೊಡ್ತೀನಿ ಜೀಟಿಗೆ ಬತ್ತದು ಪಿಲಿತ ಎದುರು ಬತ್ತದು ಉಂಟೇನು ಪಿಲಿ ತಡೆ ಬತ್ತದು ಉಂಟಿನಿ ಹಾ, ಅಲ್ಪ ಪಿಲಿ ಪುಣ್ಯಕೋಟಿದ ಪ್ರಾಮಾಣಿಕತೆ ತೂದು ಮಿತ್ತಿರ್ದ ತಿರ್ಸಲಾಗಿ ನಗ ಈತು ಮಲ್ಲ ಕುತ್ತಿ ಪಿಲಿತ ನೆತ್ತಿ ಪಿಲಿತ ಒಂಜಿ ಡೈಲಾಗ್ ದಾದಾ ಅಣ್ಣ ಏರ್ಲ ನೂತ್ಯನ್ಮ ಫೋನ್ ಮನ್ಪಲೆ ನಾನು ಅಜ್ಜಜ್ಜಿ ಅಂತ ನೆತ್ತಿಗೂ ಕುತ್ತಿಗಂತದ ಪಿಲಿಗೆ ಬೆಟ್ಟಾತಿ ನೆತ್ತಿ ಬೊಕ? ನೆತ್ತಿಗೂ ಕುತ್ತಿಗಂತುಂಡ ಪಿಲಿ ಆತ ಪಕ್ಕ ನೂತ್ಯನ್ ಮಗು ಕಾಲ್ ಮಲ್ಪರೇಕ ಮಂಡ ಬಲಿಪುರ ಪಿಲಿತ ಕುತ್ತಿಂಡ ತಿಗಲೆಗೆ ಕಂತದ ಲಂಗ್ಸ್ ಒಟ್ಟೆ ಅದು ಲಂಗ್ಸ್ ಲೀಕಾತೀನಿ ಬೆ ಪಿಲಿ ಅತ್ತು ಬೇ ಈ ಆತ್ ಕರೆಕ್ಟ್ ಎಂಚ ಮನ್ಪ ಪಿಲಿ ತಾಕೇರಿದ ಡೈಲಾಗ್ ದಾದ ಎರನು ಚೆನ್ನ ಕಾಲ್ ಮಾಡ್ಬಿಡಣ್ಣ ಆತ ಜೋಶು ಆತ ದಮ್ಮಿಜ್ಜಂಡು ಡೈಲಾಗ್ ಪಿಲಿ ತಾಕೇರಿದ ಡೈಲಾಗ್ ಅಣ್ಣ ಯಾರಂಡಲ್ಲ ನೂತನ ಮಗು ಕಾಲ್ ಮಲ್ಪಲನ್ನ ಆ ತೋರ್ತನಗ ನಮ್ಮ ಪುಣ್ಯಕೋಟಿ ಪಾಪ ಅಲ್ಲಿ ತೆಡ್ಡೆ ತುಲಗೆ ಅಲ್ಲ ಸ್ಯಾಮ್ಸಂಗ್ ನೋಟು ಟಚ್ ಸ್ಕ್ರೀನ್ ಇಡು ನಮ್ಮ ಮಂಗ ಆ? ಟಚ್ ಬಿರೇಟ್ ಮಲ್ಪುಣ ನಮ್ಮೆ ಪುಣ್ಯಕೋಟಿಗೆ ಬಿರಲಿ ಇಜ್ಜತಂಬೆ ನಾಳೆ ಹಿಡಿ ಮಲ್ತೀನಿ ಹಾಲು ಕಾಲ್ ಮಲ್ತದೀನಿ ನೂತನ್ ಮಗು ಪಟಕ್ಕ ನೂತನ್ ಮಗ ಇದ್ದಂಡು ಆ ನೂತ್ಯನ್ಮ ತಗಲು ಬರ್ಪು ಜೇರು ಪಿಲಿ ಆತ ಫೋಡಿದ್ದು ಆಹಾ ಅಕುಲ್ ಬತ್ತದು ಪಿಲಿನ್ ಕೊನಪೇರು ದಯಪನ್ಗೆ ಪಿಲಿತ ಲಂಗ್ಸ್ ಇರ್ಲಿಕ್ಕದು ದಮ್ಮು ಖಾಲಿ ಅದು ಪಿಲಿಗೆ ಮತ್ತಿದಾತದು ಅಂಚ ಆಂಬುಲೆನ್ಸ್ ಇಡು ಪಾಡ್ನಗ ಪೆಟ್ಟಾಯಿನ ಪಿಲಿ ಆಂಬುಲೆನ್ಸ್ ಇಡು ಕೊಟ್ಟಾಯಿ ನಿನ್ನ ಕರ್ಮಲ ನಿನ್ನ ದಾದಾ ಎಂಜಿನ ಪಿಲಿ ನೂತ್ಯನ್ಮಗು ಫೋನ್ ಮನ್ಪೆರ ಬನ್ಪುನಿ ಆ. ಪಿಲಿ ನೂತ್ಯನ್ಮಗೆ ಫೋನ್ ಮನ್ಪೆರ ಬನ್ಪುನಿ ನಾನು ಮಿತ್ತಿರ್ದ ತಿತ್ತಲಾಗಿದಿಂದ ಪಕಂಜಿನ ಅಪ್ಪಗ ರಿಕ್ಷಾ ಇಜ್ಜಾಂಡು ಅಪ್ಪಗ ರಿಕ್ಷಾನೇ ಇಜ್ಜಾನು ನೂತ್ಯನ್ ಮೋಲ್ತು ನಿನ್ನ ಅಮ್ಮಲ್ತು ಬರ್ತಿನ ನಮ್ಮ ರಿಕ್ಷಾ ಆನಿಲ ಇಜ್ಜಾಣ ಬೇ ನೂತನ್ಮ ಬೈಜ್ಜ ಅಪ್ಪಗ ಈಕೆ ಅಂದ ನಾ ಒತ್ತು ಬೈತೀನಿ ಕಟ್ಟಿ ಪಾರ್ದು ತೆಲ್ತದ ಜನ ಔಸಯ್ಯದು ಬಕಂಜಿನ ಪೆತ್ತ ಜೀಟಿಗೆ ಬತ್ತೊಂದು ಬೈದಿನಿ ಅಂದೆ. ಅಲೆಗು ಮೊಬೈಲ್ ಟಚ್ ಮನ್ಪೆರ ಬಿರೆಲೇ ಇಜ್ಜಾನು ಮಾರೆ ಜೀಟಿಗೆ ಏರು ನಿನ್ನ ಅಮ್ಮೆ ಬತ್ತ ಬೈದಿನ ಒಂಜಿ ಪುಣ್ಯಕೋಟಿನ ಕಥೆನು ಚರ್ಮೂರಿ ಮಂತಿಲಗ ಮಂತು ಬಾಡಿಯ ಮಾರೆ ನಮ್ಮೆ ಓ ಹೌದಾ? ನಿಕ್ಕು ಖಾಲಿ ಪುಣ್ಯಕೋಟಿನ ಕಥೆ ಪಿಲಿ ಸೈತಿನ ಮುಟ್ಟ ಮಾತ್ರ ಗೊತ್ತು ಪುನಿ ಅಂದೆ. ಪಿಲಿ ಸೈತಿ ಬೊಕ್ಕ ಪುಣ್ಯಕೋಟಿ ದಾದ ಆತನೊಂದು ಗೊತ್ತುಂಡ ನಿಗ್ ಗೊತ್ತುಂಡಾ ಗೊತ್ತು ನಂಗೆ ಬಂದ ಏನು ಆ, ಬನ್ಗೆ. ಪುಣ್ಯಕೋಟಿ ಭಾಗ 2 ಇತ್ತೆ ಪುಣ್ಯಕೋಟಿನ ರಡ್ಡು ಭಾಗ ಮಲ್ತೆ ಕರ್ಮ ನಿನ್ನ ಅವು ಬಾಹುಬಲಿ ಭಾಗ 1 2 ಕೆಂದಿ ಹಾ, ಕೇಂದ್ರ, ಕೇಂದ್ರ. ಅಂಚನೆ ಒಂದು ಪುಣ್ಯಕೋಟಿ ಮಸ್ತ್ ಸಮಯದ ಬಕ್ಕ ಇಂಚ ನಡತೊಂದು ಬರ್ಪಲ್ ಮೇ ಎನ್ನ ಪುಣ್ಯಕೋಟಿಗೆ ಆಂಧ್ರವಾಯಿ ನಿನ್ನ ಪುಣ್ಯಕೋಟಿಗೆ ದಾದ ತೊಡೆ ಅರೆಂಚಿದ್ರ ಅದ ಭಾಗ 2 ಪುಣ್ಯಕೋಟಿ ಹಬ್ಬ ಮೇ ಗೊತ್ತಾಂಡ ಆಂಡ. ಈ ಪಾತ್ರ ಬಲ್ಲಿ ಮನಿ ಪಂದ ಗುಳ್ಳೋಡು ಗೊತ್ತಾನತ ಆಂಡ, ಆಂಡ. ನಾ ಓಟೆ ಮುಟ್ಟ ಹಬ್ಬ ಬಂದ ಗೊದ್ದ ಪಾತ್ರಲ್ಲ ನಾಲಯ ಮಗನಿದ್ದಾನೆ ಆಹಾ. ಬಕೊಂಜಿ ಪನ್ಪುನಿ ಅನ್ ಸೂರಾಜಿ ಕೊಂಜೋಳೆ ನಾನು ಅಲ್ಲೈಡೇ ಬಲ ಇಜ್ಜಿಂದ ಏನೇಳ್ದು ಬಕ್ಕ ನಲ್ಲ ಕೈಕಾಡು ಬಲಪ್ಪ ಅಂಚನೆ ಸೀದಾ ನಡತೊಂದು ಗುಡ್ಡೆಗೆ ಗೋಪಾಲ ಪುಣ್ಯಕೋಟಿ ಅಲ್ಪ ಪುಣ್ಯಕೋಟಿನು ಪೊಣ್ಣು ಬಿಲಿ ಕಾತೊಂದು ಪುಂಡು ಇಂದು ಪೊಣ್ಣು ಪಿಲಿ ಒಲ್ತು ಬರ್ತೀನಿತ್ತೆ ಈ ಮನಿ ಬಂದ ಕುಳ್ಳು ಈ ಪಾತ್ರ ಬಲ್ಲಿ ನಿನ್ನ ಸ್ಟೋರಿ ಅನ್ನಾಗ ಯಾನಿಗೆ ಅಂಡನ ಪುಣ್ಯಕೋಟಿಗೆ ಕಂಜಿ ಎಂಚಾಯಿನಿ ಬೊಕ್ಕ ಪುಣ್ಯಕೋಟಿದ ಅಮ್ಮೆ ಏರಿನ ಯಾನಿಗೆ ಅಂಡನ ಕಂಡ ಏರಿನ ಕೇಂದ್ರ ನಿಂತ ಮನ್ಪಂದ ಕುಳ್ಳು ಅಧಿಕಾಸ ವಾಚರಲ್ಲಿ ಒಟ್ರಾಸ ವಾಚರ ಹತ್ತು ಬೇ ಅನಿಲ ಇದಿನಲ್ಲ ಒಂದು ಪೊಣ್ಣು ಬಿಲ್ ಒಲ್ಪ ಬರ್ತತೀನಿ ಪೊಣ್ಣು ಬಿಲಿ ಒಲ್ ಪಡ್ದು ಬರ್ತೀನಿ ಅನ್ನ ಆನಿ ಬಿಲಿ ಸೈತಿಜ ಆಯ್ತಾ ಬೊಡಿದಿ ಬಿಲಿ ಅಂಚ ಸೀದಾ ಗುಡ್ಡೆಗೆ ಮೇಯೊಂದು ಗೋಪಾಲು ಬಕ್ಕೊಂಜಿ ಪನ್ಪುನಿ ಅನು ಸೂರಾಜಿ ಗುಡ್ಡೆಡು ಬಿಲಿ ಉಂಡು ಬಿಲಿ ತುಂಬುಣೊಂದು ಗೊತ್ತಿತ್ತಿನೇರ್ದು ಬಕ್ಕಲ್ಲ ಪೆತ್ತ ಗುಡ್ಡೆಗೆ ಮೇಯರ ಗೋಪುಣತ್ತ ಅಕಲೇಗಿದಾನೆ ನಮ್ಮ ಬಿತ್ತಿಲ್ಡು ಮೇಯರ ಅಂಚ ಸೀದಾ ಗುಡ್ಡೆಗೆ ಬೋಂದು ಪುಣಗ ಎದುರುಡು ಪುಣ್ಯಕೋಟಿನು ಕೊನೆಯಿನಿ ಓ ಇತ್ತೆ ಪಿಲಿ ಕೊನಣ್ಣ ಪಿಲಿ ಕೊನೆಯಿನ ಬಕ ಪೀಕಪ್ಪುಡು ಬಾರ್ದು ಆಲಿ ಕೊನೆಯಿನಿ
ಅಂತೂ ಇಂತೂ ಈ ಪುಣ್ಯಕೋಟಿನ ಕಥೆನು ಮುಗೀತ ಅತಿ ಬೇಗ ಪುಣ್ಯಕೋಟಿನ ಕಥೆಯನ್ನು ಮುಗಿ ಬರಬಿಡ್ದು ಒಕ ಪಿಕಪ್ಪುಡು ಪಾಡ್ಲ ಒಂದು ಕೊನನಾಗ ಎದುರು ಉಂತ ಇರತ್ತ ಒಂದು ಪುಣ್ಯಕೋಟಿನ ಭಾಗ 2 ಆಯ್ನಿ ಹೊರ ಪೋಮರಯ ಯಾನ ಆತು ಸೋಪುದ ಪುಣ್ಯಕೋಟಿನ ಕಥೆನ ಸ್ಕ್ರಿಪ್ಟ್ ಸಮೇತ ಮಲ್ತದಿತ್ತೆ ಮರ ನಿಕ್ಕೊಟ್ಟಾರೆ ಎನ್ನ ಕಾನ್ಸೆಪ್ಟ್ ಆರ ಬಲ್ಯ ಐಕ್ ನಂಜತ್ತ ನನ್ನ ಪೋಲೆಂಬೆ ನಿಕ್ಲೆಗೆ ಎಂಕ್ ನಿಕ್ಲ ಟೀಮೇ ಅಗತ್ಯ ಯಾನ್ ಬರ್ಪಿಯೋರ್ ಸಭ್ಯತೆನೇ ಟೀಮು ಬತ್ತದು ಬಲೆ ತೆಲಿಪಲೆ ಸೀಸನ್ 4 ಡೈರೆಕ್ಟ್ ಫೈನಲ್ಗೆ ಬರ್ಪೆ ಈ ಡೈರೆಕ್ಟ್ ಎಂಚ ಫೈನಲ್ ಬರ್ಪ ಡೈರೆಕ್ಟ್ ಪರ್ಫಾರ್ಮೆನ್ಸ್ ಮಲ್ ಬರುತ್ತೆ ಬೊಕ ಜನಕ್ಕೂ ನಡಿಗೆ ತುಯ್ಯರೆ ಆಯೆ ಪೋಡುಂದೆ ನೀ ನಮ್ನ ಕತೆ ಕಟ್ಟಿನಿ ನಮ್ಮ ಕಾನ್ಸೆಪ್ಟ್ ರೈಸ್ ನಲ್ಲ ಆ ಗೋರ್ಮೆಂಟ್ ಜನ ಆಯಲ್ಲೇ ಪೂರ ಗೋರ್ಮೆಂಟ್ ಬಲಂಬೆ ಇತ್ತಾನ ಎತ್ತರತ್ತ ಮಾರೆ ನನಗೆ ಓ ದೇವರೇ ಎಂಕ್ ಏಪಲ ಲಾಸ್ಟ್ಗೆ ನ ಮಾರೆ ಎಂಟ್ರಿ ಯಾನೆನ್ನೆ ನಿಕ್ಲಿ ಈ ಸರ್ತಿ ನನ್ನ ಅವಲೇ ಉಂಟದ ಕಾಲಿ ವಾಯ್ಸುಡೆ ಸುಧಾರಿಯಾರು ಅದು ಎಂಕಲು ಎನ್ನಿನಂಚೆನೆ ಬೊಕ ಪಡೆ ಪೋಯತ ಅಂಚ ವಿಧಿ ಜನುಲ ಎಲೆ ಅಂದ ಮಾರೈತೆ ಆಯಲ ಪೋದ ಅಂಡಿತ ಕಾನ್ಸೆಪ್ಟ್ ಇಂಚಿನ ಮನ್ಪುನಿ ಫೈನಲ್ಗೆ ನಮ್ಮ ಏರ್ಲ ಮಂಡೇಚ ಮಲ್ಪುರ್ಚಿಂಬೆ ನನ್ನ ಫೈನಲ್ಗೆ ಎಣ್ಣನೆ ಕಾನ್ಸೆಪ್ಟ್ ನಿನ್ನ ಕಾನ್ಸೆಪ್ಟ್ ಬೆತ್ತದ ಅಪಗಂಡ ಎಂಕ್ ಮಲ್ಲ ರೋಲಿಪ್ಪು నీకు సూపర్ అబ్బರದ రోల్ ఉండు బే ఆ రోలు నీమిని మల్తనుండత్త జనకులు మాత్రం నా రోల్ డే లేపువేది ಓಮೆ ರೋಲು బోరి అవు అబ్బరత్త ಮನ್ಪು ನೆಟ್ಟಾಪ್ ಲಾಗೆ ರೆಡ್ಡಾಪ್ ಒಯ್ನಿಯ ಬರ್ರೇನಿ ಯಾನ್ ಲಾಗಿಜಿ ఇదా ఇదా యాన్ స్టోరీ పన్ ಬನ್ యాన్ జర్సీ పెత్త లిల్లి అక్కన జర్సీ పెత్త ಜರ್ಸಿಂದ ಲಿಲ್ಲಿ ಅಕ್ಕ ಏರು ಈಗ ಲಿಲ್ಲಕ್ಕೆ ಏನಂತ ಗೊತ್ತಿಜ ಅವೇ ಒರಿಯರ್ದೋರೆ ಸ್ವಲ್ಪ ಇಡ್ತಿರ್ತೆ ಪೇರ್ ಕೊಡ್ಬಿನಾರು ಆರು ಬೇ ಆ ಎಂಕೊತ್ತಾಂಡು ಏರು ಸಿಸಿಲಿ ಬಾಯಿನ ಬೇರು ಅವು ಜರ್ಸಿ ಬೆತ್ತದ ಪ್ಯೂರು ಕನಲೇ ಇರು ನಂಕ್ ಆನಂದಿನಿ ಧೈರ್ಯದ ಬೇರು ಜಯ ವಿಠಲ್ ಗುರು ವಿಠಲ್ ಶಿವ ವಿಠಲ್ ಪಾಠ ಪೂಜಾದ ಕರ್ಮ ನಿನ್ನ ಮೂಲಿತ್ತು ಮರಳು ಕಟ್ಟುವ ಮಾರೆ ಸ್ಟೇಜ್ ನಿಮಗೆ ಅಂಬರ್ ದುಬ್ಬುರ ಪುಡಿಬೇಕು ಇಂದ ಕಾನ್ಸೆಪ್ಟ್ ಕೇಂದ್ರ ಯಾನು ಪೆತ್ತ ಈ ಬೋರಿ ಶೋರಿಡಿ ಪೆತ್ತಗ್ಲ ಬೋರಿಗ ಲವ್ ಆಪಿನಿ ಲವ್ವಾದ ಮದ್ಮ್ಯಾಪಕ ಪೆತ್ತ ಬಂಜಿನಾಪುನಿ ಅಪ್ಪಗ ಪೆತ್ತಗ ಬಾಯ್ಕೆ ತಿಂಡ್ರೆ ಆಸೆ ಹಾಕೊಂಡು ಅಪ್ಪಗ ಪೆತ್ತ ಪೋದು ಬೋರಿಡ ಪನ್ಕೊಂಡು ಬೋರಿ ಎಂಕು ಇಡೀ ಚಕ್ಕುಲಿ ತಿಂಡ್ರೆ ಆಸೆ ಹಾಕೊಂಡು ಚಪ್ಪಲಿ ತಿಂದ್ರೆ ಆಸೆ ಹಾಪುನು ಎಂಕ್ ಇಡೀ ಚಪ್ಪಲಿನ ಪೊಡಿ ಮಲ್ಪುಗಂಡ ಆಸೆ ಹಾಪುನು ನೋಡ್ಸಿ ಬರೀ ಆ ಒಂದು ಬಜಿ ಕಾಟು ಬೋರಿ ಬಕ್ಕ ಎಂಚಿನ ಪೆತ್ತ ನಿನ್ನ ಈ ಇಡೀ ಚಕ್ಕುಲಿ ನಿಂಗುನಿ ನಿನ್ನ ಬಂಜಿಡಿತನ ಕಂಜದ ಕಾರ್ದು ಚಕ್ಕುಲಿ ತಿಕ್ಕಲ್ನು ಎಲ್ಲ ಡೆಲಿವರಿ ಅನಗ ಕಾರ್ಡ್ ಚಕ್ಕುಲಿ ಇತ್ತಂದ ಕಂಜಿ ಗಗ್ಗರ ಕಟ್ಟದ ಬತ್ತಲೆಕ್ಕ ಒಂದ ಬಜ್ಜಿ ಒಂದು ಮಾರೆ ಬೋರಿ ಎಂಕು ಪುಳಿ ತಿಂಡ್ರೆ ಆಸೆ ಹಾಕೊಂಡು ಇಂಜನಿಗೆ ಪುಲಿ ತಿಂದ್ರೆ ಆಸೆ ಹಾಪುಂಡ ಮಿಜರ್ ಬೋದ 5 ಲೀಟರ್ ಖಾಲಿಗನ ಕಲಿ ಸಿಕ್ಕಿದಿಂದ ತಿರ್ಸಗಂತ ಗೊತ್ತ ಕೈಯಡ ಅಲ್ಲಿ ಬೋರಿ ಎಂಕು ಮಣ್ಣು ತಿಂದ್ರೆ ಆಸೆ ಹಾಕೊಂಡು ಮಣ್ಣು ಈ ಎತ್ತಮೆ ನಮ್ಮ ಕಾನ್ಸೆಪ್ಟ್ ಲಗಡಿ ಬೋಣ ನಮ್ಮ ಮಾತೆಲ್ಲ ಸೇರಿದು ಮಣ್ಣೇ అది కొత్తాయి బోరి ದಾದಾ బోరి ದಾದ ಪೆತ್ತ ಕೈತದೆ ಬಲತಿ ದಾದಾ బోరి ಎಂಕು ಸಾಬೂನು ತಿಂದ್ರೆ ಆಸೆ ಹಾಕೊಂಡು ಸಾಬೂನ್ ತಿಂದ್ರೆ ಆಸೆ ಹಾಪುಂಡ ನಮ್ಮ ಬೋರಿ ಬೆತ್ತಡ ಪನ್ನು ಸಾಬೂನ್ ತಿಂದ್ರೆ ಆಸೆ ಹಾಪುಂಡ ಜಾನ್ಸನ್ ಬೇಬಿ ಸಾಬೂನ್ ತಿಂದ್ರವನ್ ಐತ ಒಟ್ಟಿಗೆ 2 ಬಕೆಟ್ ನೀರು ಬರ್ರೆ ಬ್ಯಾಗ್ ಕಂಗಿ ಬಂದಾಗ ಮೀದೆ ಬರ ಹೌದಾಗ್ಯಾ ಅವು ಬೆತ್ತಗ ನಕ್ಕೆರ ನಕ್ಕನವರಿ ಓವೇನು ಕಂಗಿ ಹೊಲ ಉಂತಲೇ ನಿಕ್ಲು ಕರ್ಮದ ಕಾನ್ಸೆಪ್ಟ್ ಪೆತ್ತ ಪಂಡ ನಿಕ್ಲು ದಾದಂದೇನು ಜಾರಿ ಪೆತ್ತ ಪಂಡ ಕಾಮಧೇನು ಗೋಮಾತೆಂಬೆ ಭೂಮಿದ ಮಿತ್ತು ಕಣ್ಣುಗೆ ತೋಜಿನ ದೇವರೆಂಬೆ ಪೆತ್ತ ಅಂಚಿತ್ತಿನ ಪೆತ್ತನ ಪತನ್ ನಿಕ್ಲು ಕಾನ್ಸೆಪ್ಟ್ ಮಲ್ತೊಂದುಲ್ಲ ರಥ ಒಂಜಿ ಇಲ್ಲಲ್ ಒಂಜಿ ಪೆತ್ತ ಇತ್ತಿನ ಮುಕ್ಕೋಟಿ ದೇವಾದಿ ದೇವತನ ಕ್ಲಿತ್ತು ಲೆಕ್ಕ 5 ಪತನ್ ನಿಕ್ಲು ಕಾನ್ಸೆಪ್ಟ್ ಮಲ್ಪರತ್ತ ಆತಿ ಮಲ್ಲ ಪವಿತ್ರವಾಯನ ಗೋಮಾತೆನ ಪತನ್ ನಿಕ್ಲು ಕಾನ್ಸೆಪ್ಟ್ ಮಲ್ಪಾರ ನಿಕ್ಲ ಕಾನ್ಸೆಪ್ಟ್ ಲ ಓಡ್ತಿ ನಿಕ್ಲೊಟ್ಟಿಗೆ ಆಕ್ಟಿಂಗ್ ಮಾಡ್ತಿದ್ದಾನೆ ಬುಕ್ಕ ಒಂಜಿ ಬಂತ ನಿಕ್ಲ ಪೆತ್ತನು ಪಿಕಪುಡು ಪಾಡ್ದು ಕೊನಪೇರತ್ತ ಅಕ್ಲೆಗತ್ತ ಹಾಕೊಡ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರನು ಚಲ್ಲು ಮಲ್ತು ಪಾತಿರತ್ತ ನಿಕ್ಲೆಗೂ ಬರ್ತದೆ ಈ ಏಡ ಪಂಡಿನ ಏಡ ಅವು ಯಾಕಡೆ ನಿನ್ನ ಪಿಕಪ್ ನುಂತ ಇರತ್ತ ಅಕ್ಕಲ್ದ ಓವರಾಲ್ ಗುಡ್ ಆ್ಯಕ್ಟ್ ಒಂದು ಫೈನಲ್ ಆ್ಯಕ್ಟ್ ಪನೋಲಿ ಸುರುಟ್ ಒಂಚೂರು ಬೋರ್ ಆಂಡ್ ಬೊಕ್ಕ ಪಿಕಪ್ ಮಸ್ತ್ ಜೋಡು ಪಂಚಸ್ ರಪ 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 ಕೊಡೊಂದು ಪೋತಾರು ಕೂಡ ಒಂಚೂರು ಕಮ್ಮಿ ಆಂಡ್ ಅಡೆಗೆ ಒಂಚು ಕೂಡ ಪಿಕಪ್ ಅಂಚ ದ ಗ್ರಾಫ್ ವಾಸ್ ಲೈಕ್ ದಿಸ್
ವಾಟ್ ಎ ಕಾಮಿಡಿ. ವಾ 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 ಭಾರಿ ಶೋಕುಡು ಒಂಜಿ ಎಡ್ಡೆ ಪ್ರದರ್ಶನ ಕೊರಿಯೋದನ್ನು ಖಂಡಿತವಾದ್ಲ ಪನೊಲಿ ಜ್ವರಾನ ದಾಟಿ ಮಾತಾಡ್ನ ಪರವಾದ ಖಂಡಿತ ಮಂಜೇಶ್ವರ ಪನ್ನ ಕಾಸರಗೋಡು ಜಿಲ್ಲೆದ ಒಂಜಿ ಉಪ ಜಿಲ್ಲೆ ಅದೇ ಸೊ ಅಲ್ಪಲ ತುಳುವೇರು ಉಲ್ಲೇರು ತುಳುನು ಮೋಕೆಮಂತ್ಲಗ್ ಉಲ್ಲೇರು ಈ ಮೂಲಕ ನಿಕ್ಲು ತೋಜಾರೆ ಎಡ್ಡೆ ಮೆಸೇಜ್ಲ ಕೊರಿಯಾರು ಆಂಡ ಬೇಜಾರಾದ ಬಂಡ ಇರ್ಡೆ ಎಕ್ಸ್ಪೆಕ್ಟ್ ಮಾಡ್ಲಿಜ ಈ ನಮ್ನೆ ಮೆಸೇಜ್ ಮಾತು ಈರ್ ಕೊರಬಾರ್ದು ಎನಿವೇಸ್ ಒಟ್ಟುಡು ನಮ್ಮ ನೆಲ್ಲಿಗುಡ್ಡದ ಮಿಜಾರ್ದ ಬಿಸಿ ರೋಡ್ದ ಬೋರಿಲ್ ಮಾತ ಬತ್ತು ಪೋಯರು ಟೋಟಲ್ ಬಲೆ ಟೀಮ್ ಬತ್ತು ಮೋಂಡು ಅಂಚಾದ ಇತ್ತ ನಿಕ್ಲ ಪ್ರದರ್ಶನ ಇಂಚಾದ ಕೇಂದ್ರ ತುಂಬು ನಿಕ್ಲ ಪೊಲಬು ಕೋರ್ಲೆ ಅವರ ಅಭಿಷೇಕ್ ಧರ್ಮಪಾಲ್ ಶೆಟ್ಟಿ ಪರಂಗಿಪೇಟೆ, ಜಯರಾಮಾಚಾರ್ಯ ಹೊಸಂಗಡಿ, ಸೂರಜ್ ಕುಮಾರ್ ಪಾಂಡೇಶ್ವರ್, ಅನಿಲ್ ಕರ್ಕೇರ ಪರಂಗಿಪೇಟೆ. ಓಕೆ ಇತ್ತ ಸುರುಕಾದೆ ವಿಜಯನಾಥ ವಿಠಲ್ ಶೆಟ್ಟಡ ಕೇಂದ್ರ ಇಂಚಾಂಡ್ ಬಂದು ನಮಸ್ಕಾರ. ಅತಿ ಎನ್ನ ಇದು ಎನ್ನ ಆ್ಯಕ್ಟಿಂಗ್ ಮಂತಾರೆ ಎನ್ನ ಪಂಚಸ್ ಪಾತ್ರ ಅದೇ ಇಂಕ ಕಾನ್ಷಿಯಸ್ ಆಪುಂಡು ಮತ್ತು ಜನಕ್ಲೆಗೆ ಐಟು ತೆಲ್ಕೆ ಬತ್ತಂದು ಅವು ಒಂದು ಮಲ್ಲ ವಿಷಯ ಆಯಿತು. ಐ ಆಮ್ ವೆರಿ ಹ್ಯಾಪಿ ನಿಕುಲು ಎನ್ನ ವಿಷಯ ಎನ್ನ ಆ್ಯಕ್ಟಿಂಗ್ ಮಂತಂದು. ಸೊ ಐ ಥಿಂಕ್ ಓವರ್ ಆಲ್ ಅ ಗುಡ್ ಆ್ಯಕ್ಟ್. ಒಂಜಿ ಫೈನಲ್ ಆ್ಯಕ್ಟ್ ಪನೋಲಿ ಸುರುಟ್ ಒಂಚೂರು ಬೋರ್ ಆಂಡ್ ಬೊಕ್ಕ ಪಿಕಪ್ ಮಸ್ತ್ ಜೋಡು ಪಂಚಸ್ ರಪ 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 ಕೊಡೊಂದು ಪೋತಾರು ಕೂಡ ಒಂಚೂರು ಕಮ್ಮಿ ಆಂಡ್ ಅಡೆಗೆ ಒಂಚು ಕೂಡ ಪಿಕಪ್ ಅಂಚ ದ ಗ್ರಾಫ್ ವಾಸ್ ಲೈಕ್ ದಿಸ್. ಸೊ ಅಂಚದು ಓವರ್ ಆಲ್ ಗುಡ್ ಆ್ಯಕ್ಟ್. ಕಾನ್ಸೆಪ್ಟ್ ಹೆಂಗೆ ಅರ್ಥ ಆಗ್ತಿದೆ ಮಾತ್ರ ಈಗೆಲ್ಲ ಪಂಚಸ್ ಹೆಂಗೆ ಅರ್ಥ ಅಂದ್ರೆ ಜನಗಳು ಭಾರಿ ಜೋಡು ತೆಲ್ತೋ ಇರ್ತೇರು. ಗುರುವನ್ನೆಲ್ಲ ಶಿವನೆಲ್ಲ ಪಾಕಿಲ್ಲ ಬೋರ್ಡ್ ಜೋಡು ತೆಲ್ತೋ ಇರ್ತೇವೆ. ಸೊ ಐ ಥಿಂಕ್ ಅ ಗುಡ್ ಆ್ಯಕ್ಟ್ ಎಂಟೈರ್ ಟೀಮ್ ಎಫರ್ಟ್. ನೀವು 4 ಜನ ಒಟ್ಟಿಗೆ ಲಾಯ್ಕಡ್ ನಿಕಲ್ನ ಕೆಮಿಸ್ಟ್ರಿ ವಾಸ್ ಗುಡ್. ಎನ್ನಲೆಕ್ಕಡ ಒಂಚೂರು ಡ್ರೆಸ್ಸಿಗೆ ಒಂಚೂರು ನಿಕಲ್ ಒಂಚೂರು ಖರ್ಚು ಮಲ್ದೋಡು ಒಂಚೂರು ಡ್ರೆಸ್ ಒಂಚೂರು ಲೈಕ್ ನಂದಿತ್ತು ನೋಡು. ಬಟ್ ಏಪಲ್ಲ ನಿಕಲ್ಲು ಭಾರಿ ಎಡ್ಡೆಡ್ಡ ಪರ್ಫಾರ್ಮೆನ್ಸ್ ಅಂತಲೂ ಟುಡೇ ಆಲ್ಸೋ ವಾಸ್ ವೆರಿ ಗುಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ ವಿಜಯನ ಪಾತ್ರೆಲ್ಲ ತೆಲಿಗೆ ಬರ್ಕೊಂಡು ಅರೆ ಇತ್ತ ಗೊತ್ತಾಯಿನ್ ನಿಖಿಲ್ ನಡೆದ ಆ ಥರ ಬರೆಡ್ಡೆ ವಿಚಾರ. ಡಾಕ್ಟರ್ ಶಿವಶರಣ್ ಶೆಟ್ರು ಫೈನಲ್ಗೆ ಪಂತಿನ ಪರ್ಫಾರ್ಮೆನ್ಸ್. ವಾವ್ ಫೈನಲ್ದ ಬೋನಿ ಬಾರಿ ಶೋಕುಡು ಸುರಾಂಡ್ ಫಸ್ಟ್ ಕ್ಲಾಸ್ ಬೋನಿ. ಒಂಜಿ ಕಾನ್ಸೆಪ್ಟ್ ಇಜ್ಜಂದ್ರೆ ಕಾನ್ಸೆಪ್ಟ್ ವಿಷಯನ ಒಂಜಿ ಕಾನ್ಸೆಪ್ಟ್ ಮಂತಂದು ಒಂಜಿ ಮಂತಿನ ಇಟ್ ವೆಂಟ್ ಆನ್ ವೆರಿ ಗುಡ್. ಮಾತ್ರ ಒಂಜಿ ರಡ್ಡ್ ನೆಗೆಟಿವ್ ಉಂಡು. ಈ ಬಲೆ ತೆಲಿಪಾಲೆದ ಕತೆ ಗೊತ್ತಿಜ್ಜಂದಿನಕ್ಲಿಗೆ ಸಂದೀಪ್ ಶೆಟ್ಟಿನಕಲ್ನ ಪುಣ್ಯಕೋಟಿ ತೂವಂದಿನಕ್ಲಿಗೆ ಒಂದು ಅರ್ಥ ಯಾರೇ ಬಂಗ ಉಂಟು. ಅವು ಈ ಬಿ ಸಿ ರೋಡ್ದ ಈ ಮಿಜಾರ್ದ ಅವು ಪೂರ ಬೇತೆ ಪನ್ನಗ ಹೊಸ ತೂಪಿನಕ್ಲಿಗೆ ಅರ್ಥ ಆಗ್ಬಿಚ್ಚಿ. ಈ ಫಾಲೋ ಮಂತೊಂದು ತಿನ್ನಕ್ಲಿಗೆ ಅರ್ಥ ಆಗ್ಬಿಡ್ಬಿಡ್ದು ಹೊಸತ್ ಬತ್ತಿನಕ್ಲಿಗೆ ಒಂಚೂರು ಅರ್ಥ ಆಗ್ಬಿಚ್ಚಿ. ಕುಡಂಜಿ ನೆಗೆಟಿವ್ ಪಂಡ ನಿಕ್ಲ ಮ್ಯೂಸಿಕ್ ವಾಸ್ ನಾಟ್ ಅಪ್ ಟು ದ ಮಾರ್ಕ್. ಓಲು ದೆರ್ತುಕೊರೋಡು ಅವಳು ಮ್ಯೂಸಿಕ್ ದೆರ್ತುಕೊರ್ತಜಿ. ಮಾತ್ರ ನಿಕ್ಲ ಇಡೀ ಕಾನ್ಸೆಪ್ಟ್ ದ ಕಾಮಿಡಿ ಪಾರ್ಟ್ ಆಫ್ ಇಟ್ ವಾಸ್ ಬ್ಯೂಟಿಫುಲ್, ಮೈಂಡ್ ಬ್ಲೋಯಿಂಗ್. ಅವಲ ನಿಕುಲು ಆ ಇನ್ಸಿಡೆಂಟಿಗೆ ತಕ್ಕ ಈ ಒಂಜೊಂಜಿ ಆ ಪ್ರಶಂಸದ ಫಸ್ಟ್ ಪ್ರೈಸ್ ಎತ್ತಿನ ಪುಣ್ಯಕೋಟಿದ ಆ್ಯಕ್ಟ್ದ ಒಂಜೊಂಜಿ ಹೆಸಲ್ದು ಎತ್ತದ ಒಂಜೊಂಜಿ ಪಾಯಿಂಟ್ ಎತ್ತದ ಐಕ್ ತಕ್ಕ ಮಂತಾರೆ. ಬೊಕ ಹೆಂಗೆ ಖುಷಿ ಆಯ್ನಿ ಒಂಜಿ ಪೆತ್ತಗ ಒಂಜಿ ಸ್ಯಾಫ್ರನ್ ಶಾಲ್ ಬಾಡ್ನ ಫಸ್ಟ್ ಕ್ಲಾಸ್ ಐಕ್ ತಕ್ಕ ಒಂಜಿ ಆ ನ್ಯೂಸ್ ಪೇಪರ್ದಲ್ಲ ನ್ಯೂಸ್ ಹಿಡು ಬತ್ತಿನ ಅವೊಂಜಿ ರೀಸೆಂಟ್ಲಿ ಆದಿನ ವಿಷಯ ಉಮೇಶ್ ಮಿಜಾರ್ನ ಅವೆಲ್ಲ ಕನ್ನತದ ಅವೆಲ್ಲ ಒಂಜಿ ಮಂತಾರೆ. ಅವು ಒಂಜೊಂಜಿ ರೀಸೆಂಟ್ ಆತಿನ ನ್ಯೂಸ್ಗಳ ನೆಕ್ಲೊಂಜಿ ಕನೆಕ್ಷನ್ ಮಂತದ ಐಟ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಕನತೆ ಬ್ಯೂಟಿಫುಲ್. ವೆಲ್ ಡನ್ ಕಲಾ ಆಕ್ಚುಲಿ. ಓಕೆ ನಮ್ಮ ಫಿನಾಲೆದ ನಮ್ಮ ಅಕೇರಿದ ಸುತ್ತದ ಓಪನಿಂಗ್ ಗ್ರ್ಯಾಂಡ್ ಆದ ಆತಂದ್ರೆ ಇದು ನಮ್ಮ ಗುರುವನ್ನೇ ದಾದ ಒಂದು ಕೇನ್ಗಾಪಲ್ಲಿ ಕಲಾಂಜಲಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಯಾನ್ ಸ್ಟಾರ್ಟಿಂಗ್ ಬಂದಾಗ ಯಾನ್ ಸುರುತ ಒಂಜಿ 5 ನಿಮಿಷ ದಾನೆ ಪಿಕಪ್ ಒಂದಿಜ್ಜಿ ಫೈನಲ್ಗೆ ಪಂತಿನ ಪರ್ಫಾರ್ಮೆನ್ಸ್ ಅತ್ತನೇನು ಅಂತೆ ಪೋದು ಪಾಕಿ ಪಣ್ಲಕ್ಕ ನಡುಟು ಪೀಕಿಗೆ ಬಾರು ಪೀಕಿಗೆ ಬೋದು ಕಡೆಗೆ ಫೋಕ್ ಎಂಡ್ ಮಲ್ತಾರೆ. ಯಾನ್ ಆ್ಯಕ್ಚುಲಿ ಯಾನ್ ಮಿಸ್ಸೆ ಯಾನ್ ಬಿ ಸಿ ರೋಡ್ ಬಣ್ಣ ಮಿಸ್ಸೆ ಯಾನ್ ಮಿಜಾರ್ದ ಗೊತ್ತಾಂಡು ಪಣ್ಣ ಯಾನ್ ರೆಗ್ಯುಲರ್ ವಾಚರ್ ಆಫ್ ಬಲೆ ತೆಲಿಪಾಲೆ ಬಿ ಸಿ ರೋಡ್ ಅಣ್ಣ ಯಾನ್ ಕೇಳ ಒಂದು ಬಿ ಸಿ ರೋಡ್ ಇದೆ ಹೊಸತ್ತು ಹೆಂಗೆ ಗೊತ್ತಿತ್ತು ಜಿ. ಸೊ ಎಂಕ ಮಾತ ಕನೆಕ್ಟ್ ಅವಂತುಂಡು ಹೊಸ ಬೇರೆಗ ಶಿವ ಪಣ್ಲಕ್ಕ ಹೊಸ ಬೇರೆಗೆ ಈ ಕನೆಕ್ಟಿವಿಟಿ ಈ ಪೇಪರ್ ಬೈದಿನ ಹೆಂಗೆ ಗೊತ್ತಿತ್ತಂದ್ರೆ. ಸೊ ಆ್ಯಕ್ಚುಲಿ ಈ ಹೊಸ ಬೇರೆಗೆ ಅಮ್ಮನ್ ಮಿನಿ ಬೇತೆ ದೇಶೋಡು ಉಪ್ಪುನಾಗ ಹೊರನೆ ತೂನಾಗ ಕನೆಕ್ಟಿವಿಟಿ ಮಿಸ್ ಆವು. ಬಟ್ ಆ್ಯಕ್ಚುಲಿ ಇಟ್ ವಾಸ್ ವೆರಿ ಗುಡ್. ನನ್ನ ಎನ್ಲಿಕ್ ಕೊಡು ಸ್ಕ್ರಿಪ್ಟ್ ವಾಸ್ ಅಮೇಝಿಂಗ್, ಎಕ್ಸಲೆಂಟ್.
ಏರ್ಲ ತೂಂಡ ದಾಲಾಯ್ಜಿ ಮೊಕಲ್ ಬತ್ತ ಸ್ಟೇಜ್ ಪಾತೆರೊಂದುಲ್ಲೇರಂದು ಎನ್ನೇರು ಬಟ್ ಸ್ಕ್ರಿಪ್ಟ್ ವಾಸ್ ಅಮೇಸಿಂಗ್ ವೆರಿ ಗುಡ್ ಸ್ಕ್ರಿಪ್ಟ್ 2 ಲಕ್ಷದ ಸ್ಕ್ರಿಪ್ಟೇ ಒಂದು ಅದೇ ಪರ್ಫಾರ್ಮೆನ್ಸ್ ಐ ಫೆಲ್ಟ್ ಟೈಮಿಂಗ್ ಕುಡ್ ಹ್ಯಾವ್ ಬೀನ್ ಬೆಟರ್ ಅಂದು ಅಂತೆ ಬೆಟರ್ ಅಂದು ಹೆಂಗೆ ಐ ಲೈಕ್ ದ ಅಭಿಷೇಕ್ ವಾಸ್ ಅಮೇಸಿಂಗ್ ಯಾನ್ ಪಣ ಯಾನ್ ಫಸ್ಟ್ ತೊಗೊಂದಿಲ್ಲ ಅಂತ ತೋಜಿಟ್ಟು ಐ ಲೈಕ್ ದಿಸ್ ಪರ್ಫಾರ್ಮೆನ್ಸ್ ಆಲ್ ದ ಬೆಸ್ಟ್ ಫಾರ್ ಸೂಟ್ ಕೇಸ್ ತೀಲೆ ಬದಿಟ್ಟು ಬೊಕ್ಕ ಅಂಚನೆ ಪಾಕಿ ಹೆಗಡೆ ಪ್ಲೀಸ್ ಪಾಕಿ ಅಕ್ಕ ಪ್ಲೀಸ್ ಆಗಲ್ಲ ಮಿಮಿಕ್ರಿ ಅನ್ನ ಕಾಂಡಪನಂತೆ ಶಿವಣ್ಣ ಆ್ಯಕ್ಚುಲಿ ಕಾಮಿಡಿಗೆ ನಿಕ್ಲೇನ್ ಮಿಮಿಕ್ ಮಲ್ಪನಾಥ ಬೆಟರ್ ಕಾಮಿಡಿ ತಿಕ್ಕಂದಂದು ಇನಿ ಕಾಂಡಪನ ಅಂತೀನಿ ಪಂಡದ 2 ಗಂಟೆ ನಿಖಲ್ ಮಲ್ತೋದಾರು ಆ್ಯಕ್ಚುಲಿ ಯಾನ್ಲ ಮಲ್ತೊಂದು ಯಾನ್ಲ ಏಪಲ್ಲ ವಿಚಾರನ ಕಾಮಿಡಿ ಒಂದು ಸೇಮ್ ಮಿಮಿಕ್ರಿ ಮಲ್ತೊಂದು ಓಕೆ ಅಂಜನೆ ನಿಖಲ್ನ ಮಾತ ಮೋಕೆದ ಪಾಕಿ ಅಕ್ಕ ನಿಖಲ್ನ ಎಸ್ ಪ್ಲೀಸ್ Sure na, Paki Akka. Any last day? Pide battino akka kuda ondsati ಕೇಳುವೆನ್ ತಿಕ್ಕುನ ಚಾನ್ಸ್ ಮಿಸ್ ಮಾಡ್ಬಾರೆ 2 ಲಕ್ಷ सवाल 2 लाख का है. It was wonderful performance. Must like performance ittande. Thank you. Guru sir panna lekka yan starting to 5 minutes I was very confused. ಟೇಕ್ ಆಫ್ ಅವನ್ ಇಜ್ಜಿ ಬಾರಿ ಸ್ಲೋ ತಗೊಂಡು ಫೈನಲ್ ದ ಪರ್ಫಾರ್ಮೆನ್ಸ್ ಏನ ಮಲ್ತೊಂದುಲ್ಲೇರು ಮಗಳು ಅದು ಕೇರ್ಲೆಸ್ ದಾವ್ಲೇರು ಫೈನಲ್ ದ ಪರ್ಫಾರ್ಮೆನ್ಸ್ ಮಾತ್ರ ಸ್ಲೋಲಿ ಟೇಕ್ ಆಫ್ ಮಲ್ತದ್ದು ಏಪ ಪೀಕ್ ಆಪುಂಡು ಅದಾಗ ಅವನ್ ಪೀರಾ ಬರ್ರೆ ಬಲ್ಲಿ दैट इज बेटर लास्ट इफेक्ट हिट है तो फिट है सो हम लोग हिट है स्क्रिप्ट बहुत अच्छा था वेरी नाइस ಥ್ಯಾಂಕ್ ಯು ಆಕೆರಿಗೆ ಪೀಕಾಂಡ್ರಿ ಬೊಕ್ಕ ಪಲ್ಲೆ ಎಂಗಿಲ್ನ ಒಂಜಿ ಟೀಮ್ಗೆ ಮಸ್ತ್ ಎಫರ್ಟ್ ಪಾರ್ದಿನಗಳು ಬೇತೆ ಜನರು ಒಂಜಿ ಜೆ.ಪಿ. ಜಯಪ್ರಕಾಶ್ ಟೋಮಿನಾಡು ಓಕೆ ಆರು ಇತ್ತ ಇನಿ ಮಸ್ಕಿರಿ ಕುಟ್ಲದ ಟೀಮ್ ಉಳ್ಳೇರು ಆರು ಇತ್ತರ ಲೀಡೆ ಬರಡು ಬೊಕ್ಕ ಸುನಿಲ್ ಅನ್ನೆ ತೆಲಿಕೆದ ತೆನಾಲಿ ಬೊಕ್ಕ ಹರೀಶ್ ರಾವ್ ಬರ್ಷ್ಪೆ ತ್ರಿಶೂಲ್ ಶೆಟ್ಟಿ ಹಿತೇಶ್ ಹೊಸಂಗಡಿ ಶಂಕರ್ ಮೊಗಲು ಬರ ಒಂಜಿ ಸ್ಟೇಜಿಗೆ ಹೊರಡು ಎನ್ನ ಪರ್ಮಿಷನ್ ಕೇಂದ್ರ ಜರ್ನಿಗಳು ಕಣ್ಣಿದ ವಲ್ಲ ಮಾತೆಲ್ಲ ದೆಮಲ್ತದ ವೇದಿಕೆಗೆ ಬರೋಡು ಜೋರಾನ ತಾಟಿ ಕೊರೋಡು ಒಂಜಿ ತಂಡ ಈ ದೊಡ್ಡ ಪರ್ಫಾರ್ಮ್ ಮಲ್ಪನಾಗ ಆಗ್ಲನ ಬೆರಿ ಸಾಕಾಗಿತ್ತಿನಾಗ್ಲೇ ನೆಂಬು ಮನ್ಪುನಂಚ ನಾವು ಬಾರಿ ಮಲ್ಲ ವಿಚಾರ ಐತ ಒಟ್ಟು ಕುಡೊಂಜಿ ಮಾತಾಡ್ತಾರೆ ನಿಗ್ಲೆ ಜಗದೀಶ್ ಮಡಿವಾಲ್ ಪನ್ಪುನಾರ ಪಿದೈ ಊರುಡಿತ್ತಲ್ಲ ನಿಗ್ಲೆಗೆ ಮಾಮಲ್ಲ ಸಹಕಾರ ಕೊರೊಂದಿಲ್ಲೇರಿ ಸಕಲ ವಿಷಯ ಪಂತಿಚಾರು ಎಂಗಲ ಮೇನ್ ಫೌಂಡೇಶನ್ ಸೊ ಬಿಕಾಸ್ ಎಂಗಲ್ ಪುರ ಮಿತ್ತಿಪ್ಪನ ಇಟ್ಟಿಗೆ ಇಲ್ಲ ಓಕೆ ಅಂಜನೆ ಪಿದೈ ಊರುಡ್ದು ಮಾಮಲ್ಲ ಸಹಕಾರ ಮಲ್ತೊಂದುಲ್ಲೇರು ಮೆಕ್ಲ ತಂಡಕ್ಕೆ ಜಗದೀಶ್ ದಾರನ ಪೊಪ್ಪ ಬರೋಡು ಒಂದು ಕೇನೊಂದುಲ್ಲೇರು ಆಯ್ನಾದು ಬೇಗ ಆರು ವೇದಿಕೆಗೆ ಬರೋಡು ಆಯ್ನಾದು ಬೇಗ ಜೋರಾನ ತಾಟಿನ ಕೊರೋಡು ಮಾತಿರ್ಲ ದಯಗೊಂಡ ಬಲೆ ತೆಲಿಪಾಲದೆ ಒಂದು ವೇದಿಕೆ ಇಂಚಿನ ಪೊರ್ಲ ಕಂಡಿದ ಪ್ರದರ್ಶನ ಕೊರೋಡು ದಾಂಡ ಸುಮಾರು ಜನ ಕಾರಣೀಭೂತ ರೂಪಿರಾಗ್ಲಿ ಮಾತ್ರ ನೆಂಪು ಮಾಡ್ಪಣಂಜಿನ ಒಂದು ಮಾಮಲ್ಲ ಕಾರ್ಯ ಮಲ್ತೊಂದುಲ್ಲರು ನಿಗ್ಲು ಅಂಜನೆ ಮೂಜಿನ ಎಸಲ ಅಂಡ್ಲ ಸುರೂಕು ಈ ಒಂಜಿ ತಂಡ ಪರ್ಫಾರ್ಮೆನ್ಸ್ ಒಂದುಂಡು ಸುರೂತ ಒಂಜಿ ಪ್ರಯತ್ನೋಡೆ ನಿಖಿಲ್ ಫೈನಲ್ಗೆ ಬೈದಾರೆ ಮಾಮಲ್ಲ ವಿಚಾರವು ಖಂಡಿತ ಓಕೆ ಅಂಜಾಣ 2 ಲಕ್ಷ ತಿಕ್ಕಣ ಖಾಲಿ 4 ಜನ ಕೊನೆಯ ಅಬ್ಜಿ ಸುಮಾರು ಜನ ಪಾಲ್ಪಟ್ಟಾರೆ ಅಂಜಾಣ ಹಿಡ್ದಾದ್ರೆ ನಿಕ್ಲಿಗೆ ತಿಕ್ಕಡ ಆಲ್ ದ ಬೆಸ್ಟ್ ಅವರ ಸೂರಜ್ ಪಾಕಿ ಹೆಗಡೆ ನಂಜಿ ಕುಡೋರ ಓಕೆ ಪಾಕಿ ಹೆಗಡೆ ಇಂಚ ಪಾತಿರ ಇರ್ದಿಲ್ಲ ಅಂಚನೆ ಪೀಕ್ದ ನಿಕ್ಲು ಲಾಸ್ಟ್ ದ ಕಾನ್ಸೆಪ್ಟ್ ಕೊನದು ಒಂಜಿ ಪೀಕ್ಡ್ ಅಂತ ಯಾರು ಅಂಡ ಈ ಸತಿ ನಿಕ್ಲೇನು ಮೂಚೆನನ್ ತೂನಾಗ ದದನ ಒಂಜಿ ಸೀಕಡ್ ತಿಲಕ ತೋಜುಂಡು ಬರೋಡ ಅಪ್ಪುಂಡ ಓಕೆ ಅಕೇರಿಗಾದ ಒಂಜಿ ಬೋರಿ ವಾಕ್ ಮಲ್ದು ಪಿದಾರೆ ಓಕೆ ಮೂಜಿ ರಡ್ಡು ಒಂಜಿ ದವಿಗ ಓಕೆ ಖಂಡಿತ ಇತ್ತ ನಮಕ್ ಥ್ಯಾಂಕ್ ಯು ಸೊಲ್ಮೇಲೆ ಇತ್ತ ನಮಕ್ ಕನ್ಫರ್ಮ್ ಮಾಡಿ ಖೇನ್ ಪ್ರಾಪರ್ಟೀಸ್ ಬೆಲೆ ತಿಳಿಪಾಲೆ ಎಸ್ಎಲ್ ಮೂಜದ ಅಕೇರಿದ ಸುತ್ತು ಕಾದೊಂದು ಪ್ಲೇ ನನಾಥ ಮನೋರಂಜನೆ ನಿಗ್ಲೆಗೋಸ್ಕರ ಕಾತೊಂದೊಂದು ಖೇನ್ ಪ್ರಾಪರ್ಟೀಸ್ ಬೆಲೆ ತಿಳಿಪಾಲೆ ಎಸ್ಎಲ್ ಮೂಜತೆ ಒಂದು ವೇದಿಕೆದ ವಿಚಾರ ಬಂದ್ಬಿಟ್ಟು ವೇದಿಕೆಗೆ ಮಿತ್ತು ಬರ್ಪುನಂಚಿನ ಅವಕಾಶಗಳು ಎಷ್ಟೋ ಜನ ಕಾತುಕುಲುದು ಪೆರು ಎಂತ ಮಿತ್ತು ಬರ್ಪುನ ಪಂಡ ಅವ ಎಷ್ಟೋ ಜನ್ಮಡ್ ಮಲ್ತಿನಂಚಿನ ಒಂಜಿ ಪುಣ್ಯ ಅನ್ಪನೊಲಿ ಖಂಡಿತ ಮೊದಲು ಅವಂಜಿ ಪುಣ್ಯದ ಕೆಲಸ ಏಪನ ಮಲ್ತಿನದ
ಒಂಜಿ ಅನುವಾದ ಯಾನ್ಲ ಈ ಒಂಜಿ ವೇದಿಕೆದ ಮಿತ್ತು ಬರ್ಪುನಂಚಿನ ಅವಕಾಶ ವಿಜಯನಾಥ ವಿಠಲ್ ಶೆಟ್ರು ಅಂಚನೆ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರಿ ಹಿಂಗೆ ಕೊಡ್ತಾರೆ ಅಂಚನೆ ಈ ಒಂಜಿ ವೇದಿಕೆಗೆ ಬತ್ತಿ ಬೊಕ್ಕ ಯಾನದ ಅದಲ್ಲ ಇಲ್ಲೆಲ್ಲ ಸಾಧನೆ ಮಲ್ತಿತ್ತು ಐಕೆ ಸುರೂತ ಕಾರಣ ಒಂಜಿ ವೇದಿಕೆ ಅಂತ ಖಂಡಿತವಾದ್ಲ ಬನ್ನೊಲಿ ಅಂಚನೆ ಈ ಒಂಜಿ ವೇದಿಕೆಡ್ ಇತ್ತ ನಡಪುನಂಚಿನ ಒಂಜಿ ಎಲ್ಲೇ ಕಾರ್ಯದಾದಂತ ಬನ್ನ ನಾಡ ಎನ್ನ ಒಂಜಿ ತುಳುತ ಒಂಜಿ ಸುರೂತ ಒಂಜಿ ಪಿಕ್ಚರ್ ಬರೋದುಂಡು ಐಸ್ ಕ್ಯಾಂಡಿ ಅತ್ತು ಐಸ್ ಕ್ರೀಮ್ ಪನ್ಪುನಂಚಿನ ಒಂಜಿ ಪಿಕ್ಚರ್ ಬರೋದುಂಡು ಎನ್ನ ತಂಡ ಬತ್ತದು ಸ್ಟೇಜಿದ ಬರಿಟ್ ಉಂತೊಂದಿರಿಸು ಅಕ್ಲೇನ್ ಮಾತೆರೆಲ್ಲ ನಾನು ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ಮಲ್ತದು ಐಸ್ ಕ್ರೀಮ್ ಪನ್ಪುನಂಚಿನ ತುಳುತ ಸುರೂತ ಹಾರರ್ ಅಂಚಿನ ಥ್ರಿಲ್ಲರ್ ಚಿತ್ರವು ಆ ಒಂಜಿ ತಂಡನು ಯಾನು ವೇದಿಕೆಗೆ ಎದುಕೊಂಡೊಂದಿಲ್ಲ ತುಳುನಾಡ ರತ್ನ ದಿನೇಶ್ ಅತ್ತಾವರ್ ಸಾರು ದುಮ್ಮು ಬರೋಡು ಅಂಚನೆ ಇಡೀ ತಂಡ ವೇದಿಕೆಗೆ ಬರೋಡು ಕೇನೊಂದಿಲ್ಲ ಬಲೆ ತೆಲಿಪಾಲಿದ ವೇದೋ ಕಲಾವಿದರು ನಮ್ಮ ಈ ಒಂಜಿ ಪಿಕ್ಚರ್ ಅಭಿನಯ ಮಲ್ತೊಂದಿಲ್ಲರು ಅನಿಲ್ ಖರ್ಗೆ ರಾದುಬ್ಬು ಎಂಗಲ್ನ ಹೀರೋಯಿನ್ ಬೈದರು ಅನ್ವಿತಾ ರಾವ್ ಅಂಚನೆ ನಿತಿನ್ ಉಲ್ಲೇರು ಅಂಚನೆ ರಮೇಶ್ ರೈ ಕುಕ್ಕುವಳ್ಳಿ ಉಲ್ಲೇರು ಅಂಚನೆ ಉಮೇಶ್ ಛೋಟಾ ಮೀಚರ್ ಉಲ್ಲೇರು ಆ ರೀತಿನ ಕಾಮಿಡಿಗೆ ದಾಲ ಕಮ್ಮಿ ಜಿನ್ ಗೊತ್ತು ಅಂಚನೆ ಅರುಣ್ ಬಿಸಿ ರೋಡ್ ಉಲ್ಲೇರು ಅಂಚನೆ ಶರಣ್ ಉಲ್ಲೇರು ಅಂಚನೆ ನಮ್ಮ ಟಿವಿದ ಒಂಜಿ ಮಲ್ಲ ಆಸ್ತಿನ್ ಬನೋಲಿ ಸೋಮಶೇಖರ್ ಶಿರ್ತಾಡಿ ಅಂಚನೆ ದೀಕ್ಷಿತ್ ನಮ್ಮ ಟಿವಿದ ಕುಡಂಜಿ ಆಸ್ತಿನ್ ಬನೋಲಿ ವಿಜಯ್ ದೀಕ್ಷಿತ್ಲ ನಮ್ಮೊಟ್ಟುಗುಲ್ಲೇರು ಈ ಒಂಜಿ ಪೊರ್ಲಗಂಡದ ತಂಡ ಮಲಮಲ್ಲ ಸ್ಟಾರ್ ನಗಲ್ನ ಒಂಜಿ ಸಂಖ್ಯೆ ಕಮ್ಮಿ ಇತ್ತಲ್ಲ ಮಲಮಲ್ಲ ಸ್ಟಾರ್ ಆವಡೊಂದು ಆಸದಿ ನಂಚಿನ ಎಲ್ಲ ಕಲಾವಿದರು ಸೇರಿದ ಮಲ್ತಿನಂಚಿನ ಒಂಜಿ ಚಿತ್ರ ಅಂತ ಬಂದ ನಾಡ ಅವು ಐಸ್ ಕ್ರೀಮ್ ಬಂದ್ಪುನಂಚಿನ ಚಿತ್ರ ಐಕೆ ತುಳುವೆರ್ನ ಮಾತರ್ನೆಲ್ಲ ಒಂಜಿ ಸಪೋರ್ಟ್ ಬೋರ್ಡು ಹಾರೈಕೆ ಬೋರ್ಡು ಇಡೇ ಬರ್ಪುನಂಚಿನ ಅವಕಾಶ ಮಲ್ತುಕೋರ್ನಂಚಿನ ವಿಜಯನಾಥ ವಿಠಲ್ ಶೆಟ್ರಿಗೆ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರಿಗೆ ಮಲ್ಲ ಒಂಜಿ ಸೊಲ್ಮೆನ್ ಸಂದ ಒಂದಿಲ್ಲ ಜೊರಾನ ತಾಟಿಕೊರೋಡು ಮಾತಿರ್ಲ ಯಾನೊಂದು ಎಲ್ಲಿ ನಿರೂಪಕ ಆದಿತ್ತ ಇತ್ತ ತುಳುತ ಒಂಜಿ ಆಕ್ಟರ್ ಆವಡ್ನಾಂಡ ಐಕೆ ಅವಕಾಶ ಮಲ್ತುಕೋರ್ನಾರು ತುಳುನಾಡ ರತ್ನ ದಿನೇಶ್ ಅತ್ತಾವರ್ ಸಾರು ಎಂಗೆಲ್ಲ ಐಸ್ ಕ್ರೀಮ್ದ ಬಗ್ಗೆ ಒಂಜಿ ಚೀಪೆದ ರಡ್ಡು ಪಾತೆರೊಂದು ಕೇನೊಂದಿಲ್ಲ ಐಸ್ ಕ್ರೀಮ್ದ ಬಗ್ಗೆ ಪಾತ್ನೇರು ದುಂಬು ಎಂಕ್ಲೆ ಮೂಲ ಅವಕಾಶ ಮಲ್ತುಕೊರ್ನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಮೆರೆಗ್ಲ ಅಂಚನೆ ಎಂಕ್ಲೆನ ಶಿವಶರಣ್ ಸರಿಗ್ ಸುರುಕಾದ ಸೊಲ್ಮೆ ಸಂದವೆ ಎಂಕಲ್ನ ಒಂಜಿ ಬಲೆ ತೆಲಿಪಾಲೆ ಕಾರ್ಯಕ್ರಮ ಏತ್ ಫೇಮಸ್ ಆತನ ಪಂಡ ಡ್ರಾಮಾ ತೂವಂದಿನಕುಲ್ ಸಮೇತ ಬಲೆ ತೆಲಿಪಾಲೆ ಪನ್ಪಿನ ಒಂಜಿ ಪುದರ್ ಪನ್ಪಿನಡೆ ಮುಟ್ಟ ಈ ಶೋ ಯಶಸ್ ಆತಂಡು ಒವೇ ಭಾಷೆಡು ಏತ್ ಮಲ್ಲ ಶೋ ಇತ್ತನಲ್ಲ ನಮ್ಮ ಬಲೆ ತೆಲಿಪಾಲೆ ಐರ್ಲ ಮೀರ್ದನಿಂದ ಪನೊಲಿ ನಮ್ಮ ತುಳುನಾಡಿದ ವಾವಾ ದೇಶ ವಾವಾ ಓಲುಲ್ಲೇರು ಅಕುಲ್ ಮಾತೆಲ್ಲ ಬಲಿ ತೆಲಿಪಾಲೇನು ಮುಲ್ಪ ಬತ್ತು ತುಯರಾಜನ ಯೂಟ್ಯೂಬ್ಡು ಅಂಚ ಮಸ್ತ್ ವಿದೊಟ್ಟು ತೋಂದುಲ್ಲೇರು ಅಂಚ ಅದು ಈ ಕಾರ್ಯಕ್ರಮ ಸಂಯೋಜನೆ ಮಲ್ತಿನ ವಿಜಯ್ ಸರ್ಗ್ ಅಂಚನೆ ಶಿವಶರಣ್ ಸರ್ಗ್ ನಮ್ಮ ಟಿವಿಗೆ ಖಂಡಿತವಾದ್ಲ ಈ ಪುದರ್ ಪೋಪುಂಡು ಅಂಚನೆ ಎಂಕ್ಲೆಗೆ ಈ ಸ್ಟೇಜ್ ಅವಕಾಶ ಮಲ್ತುಕೋರ್ನ ಎಂಕ್ಲೆನ ನಿಕ್ಲೆನ ಮೋಕೆದ ರೂಪೇಶ್ ಉಲ್ಲೇರು ಆರು ಹೀರೋ ಅದು ಅಭಿನಯ ಮಲ್ತದೇರು ಐಸ್ ಕ್ರೀಮ್ ಚಲನಚಿತ್ರ ನಿಕುಲ್ ಎಂಚ ಬಲಿ ತೆಲಿಪಾಲೆಗೆ ಸಪೋರ್ಟ್ ಮಲ್ತದಾರ ಅಂಚನೆ ಎಂಕಲ್ನ ರೂಪೇಶ್ಗೆ ಅನ್ವಿತಾಗ್ ಅಂಚನೆ ಮಾತಾ ಹೊಸ ಜೋಕ್ಲೆಗೆ ನಿಕುಲು ಸಪೋರ್ಟ್ ಮಲ್ಪರೆಂದು ನಂಬೆ ನವಿತಾ ಜೈನ್ ಬಕ್ಕ ಪ್ರೀತಮ್ ಸಾಗರ್ ನಿರ್ಮಾಣ ಮಲ್ತಿನ ಈ ಚಲನಚಿತ್ರ ಪ್ರೀತಮ್ ಸಾಗರ್ ಬಕ್ಕ ವೇಣುಗೋಪಾಲ್ ಶೆಟ್ಟಿ ಡೈರೆಕ್ಷನ್ ಮಲ್ತಿದ್ದೇರು ದಯ ಮಲ್ತದ ನಿಕುಲ್ ಮಾತೆರ್ಲ ಬತ್ತದ ಎಂಕ್ಲೆನ ಈ ಹೊಸ ಜವಣಿಯ ತಂಡಗ್ ನಿಕುಲ್ ಸಪೋರ್ಟ್ ಮಲ್ಪಡು ಜೈ ಬಲೆ ತೆಲಿಪಾಲೆ ಓಕೆ ಬಾರಿ ಖುಷಿತ ಕ್ಷಣ ಅದಾಗ ಬಣ್ಣ ಇಂಚು ವೇದಿಕೆ ಪ್ರಮೋಷನ್ ಮಲ್ಪನ್ ಪಂಡ ನಾಡು ಒಂಜಿ ಖಾನಾಂದೆ ಪನೋಲಿ ಐಸ್ ಕ್ರೀಮ್ ಪನ್ಪುನಂಚಿನ ಪಿಕ್ಚರ್ದ ಬಗ್ಗೆ ಪಂಡದ ಆಣ ಖಂಡಿತ ನಿಕ್ಲು ಮಾತಾ ತೂದು ಆಶೀರ್ವಾದ ಮಲ್ಬಾರ್ ಪನ್ಪುನಂಚಿನ ಮಾಮಲ್ಲ ಒಂಜಿ ಖಾನನ ದೀವೊಂದು ರಿಲೀಸ್ ಮಲ್ತೊಂದುಲ್ಲ ಒಂಜಿ ಪಿಕ್ಚರ್ನ ಮಾತೆರ್ಲ ಬಲೆ ತೆಲಿಪಾಲಿನ ತೂಪುನಕ್ಲ ಐಸ್ ಕ್ರೀಮನ್ ದಾಯ ತೂಡು ಪಂಡ ನಾಡ ಬಲೆ ತೆಲಿಪಾಲೆಲ್ಲ ಸುಮಾರು ಮುತ್ತುಲು ಈ ಒಂಜಿ ಪಿಕ್ಚರ್ ಉಲ್ಲ ಅಂಜಾದ ನಿಕ್ಲ ಒಂಜಿ ಕರ್ತವ್ಯ ಅಂತ ಪನ್ಪೆ ನಿಕ್ಲು ಖಂಡಿತವಾದ್ಲೆ ಒಂಜಿ ಪಿಕ್ಚರ್ ತೂದು ಸಪೋರ್ಟ್ ಮನ್ಪ್ಲೆ ಸೊ ಮಾತೆರೆಗ್ಲ ಆಲ್ ದಿ ಬೆಸ್ಟ್ ಮಾತೆರೆಗ್ಲ ಆಲ್ ದಿ ಬೆಸ್ಟ್ ಎಂಕ್ಲ ಆಲ್ ದಿ ಬೆಸ್ಟ್ ಜೊರಾನ ದಾಟಿಕೊರೋಡು ಮಾತೆಲ್ಲ ದೇವಲ್ತಿದೆ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸಲು ಮೂಜದ ಅಕೇರಿದ ಸುತ್ತು ಸುರು ಆತಂಡು ಖಂಡಿತವಲ್ಲ 11 ತಂಡಡು 2 ಲಕ್ಷ ಕೊನೊಪುನಂಚಿನ ತಂಡ ಏರಿಂದು ಗೊತ್ತಾವಡು ನಾನು ನಿಕ್ಲೆ ಪ್ರತಿದಿನ ತೂಂದು ಪೊಡು ಒಂಜಿ ಸೂಟ್ ಕೇಸ್ ಓಪನ್ ಮಲ್ತದೇರು ಐದು ಉಲೈ 2 ಲಕ್ಷ ಪೋಪುಣ ಅತ ಹಿಡಿದು ಒಂಚೂರು ಕಮ್ಮಿ ಅಲ್ಲ ತಿಕ್ಕುಣ ಈ ಮಾತ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡು ನಾಡ ಆ ಕೇರಿ ಊಟ ನಿಕ್ಲು ತೂಂದು ಪೊಡು ಸೊ ಇನ್ನಿತ ವಿಚಾರದಾದಂತ ಬಂದ ನಾಡ ಪ್ರತಿದಿನ ನಮ್ಮ ಶಿವಣ್ಣ ಆದುಪ್ಪು ವಿಜಯಣ್ಣ ಆದುಪ್ಪು ಕಾನ್ಸೆಪ್ಟ್ ಸಮಯಜಿ ಎಂದು ಕೆಲವರ ಪನ್ಪಿರಾರು ಆಯ್ಕೆ ಕಾನ್ಸೆಪ್ಟೇ ಇಜ್ಜಿನ ಕಾನ್ಸೆಪ್ಟ್ ಸಮಯಜಿನ್ ಪಂಡ್ರೆ ಅಂಚಿನ ಒಂಜಿ ವಿಚಾರ ತಂದು ಬರೀ ಶೋಕುಡು ತೆಲ್ಪಾಯರ್ ನಮ್ಮನ್ ಮಾತ ನನ್ನ ದುಮ್ಮದ ಸಂಚಿಕೆಡು ನನಾದ ತೆಲಿಗೆ ನಿಕ್ಲೆಗೋಸ್ಕರ ಕಾತೊಂದು ದಯಕ ಬಂಡ ನಾಡ ಒಂದು ಆ ಕೇರಿದ ಸುತ್ತು ಅಂಚಾಡ ನಾಡ ಇನಿಯಾನ್ ಪಿದಡೊಂದುಲ್ಲ ನನ್ನ ದುಮ್ಮದ ಸಂಚಿಕೆಡು ಕುಡದಿಕ್ಕ ಪಿದಡ್ನಿಗೆ ದುಮ್ಮು ಪನ್ಪುನಂಚಿನ ವಿಚಾರದಾದ ಬಂಡ ನಾಡ ಇದು ಪೊರ್ಲ ಗಂಟದ ವೇದಿಕೆ ನಿರ್ಮಾಣ ಆವಡ್ದ ನಾಡ ಮಲ್ಲ ಸಹಕಾರನ ಕೊರನಾಗ್ಲಿ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಒತ್ತು ಸಹಕಾರನ ಕೊರೊಂದುಲ್ಲೇರು AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಗ್ರೀಪ್ ಟ್ರೇಡರ್ಸ್ ಮೇಕ್ಲಿಗೆ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದ ಒಂದು ನನ್ನ ದುಮ್ಮದ ಸಂಚಿಕೆಗೆ ಕಾತೊಂದು ಬ್ಲೇ ಅಂಡ್ ತೂ ಒಂದು ಬ್ಲೇ ನಮ್ಮ What a comedy!